ದಿವಾಕರ್ ಸಾಮಾನಿ, ಶ್ರೀಯುತ ಮನೀಶ್ ರೈ, ಶ್ರೀ ಅಶ್ವಥ ಮೇಗಡೆ, ಅಂಜನೇಯ ಶ್ರೀ ಸಂಸ್ಥೆ ನೆಚ್ಚಿನ ತಣಿದ ಧ್ವಜವನ್ನು ನೀಡಿದ ಸಿಂಹವಾಹಿನಿಯಾದ ನಮ್ಮ ಮಗದ ತಾಯಿ ಭಾರತಾಂಬೆಯ ಚರಣಗಳಿಗೆ ಶಿರಸಾಷ್ಟಾಂಗ ಪ್ರಣಾಮಗಳು. ವಿಘ್ನ ತಡೆದ ಪಾರವನ ಆನೆ ಮೋನಿದ ಗಣಪತಿ ದೇವರಿನ ಪಾದకు ಭಕ್ತಿಡೆ ಪುಟ್ಯ ಪಾಡೊಂದು ಕದ್ರಿದೆ ಉಲ್ಲಾಯಿ ಮಂಜುನಾಥ ಸ್ವಾಮಿನ ಪಾದ ತಾಮರೆಡೆ ಸಾಷ್ಟಾಂಗ ವಂದನೆ ಮಲ್ತದು ಜಗತ್ತನೆ ಕಾಪದಿದ್ದು ಕಾಪುನ ಅಪ್ಪೆ ಉಳ್ಳಾದಿನ ಪಾದ ತಾಮರೆಡೆ ಭಕ್ತಿದ ಪ್ರಣಾಮವನ್ನು ಸಂದೇತ ಮಲ್ತೊಂದು ಶ್ರೀ ಸಿದ್ಧಿವಿನಾಯಕ ಪ್ರತಿಷ್ಠಾನ ಬಂಟರಯಾನೆ ನಾಡುವರ ಮಾತೃ ಸಂಘ ಅಂಜನೇಶ್ ಸಾರ್ವಜನಿಕ ಗಣೇಶೋತ್ಸವ ಸಮಿತಿಯ ಪರವಾದ ನಡಪುರಂಚಿನ 18ನೇ ವರ್ಷದ ಶ್ರೀ ಸಾರ್ವಜನಿಕ ಗಣೇಶೋತ್ಸವದ ವಿಸರ್ಜನಾ ಮೆರವಣಿಗೆದ ಅಂತಿಮ ಭಾಗದ ಶೋಭಾಯಾತ್ರೆಗೆ ಚಾಲನೆ ಕೊರ್ಪುರಂಚಿನ ಸಭಾ ಕಾರ್ಯಕ್ರಮಗಳು ನಮ್ಮ ಮಾತ ಸೇರಿದ ಈ ಕಾರ್ಯಕ್ರಮವನ್ನು ಪ್ರಾರಂಭ ಮಾಡಿದ ಉದ್ದೇಶದಾದ ಮಾತ ಬಂಟ ಬಂಧುಲಿನ ಜಾತಿ ಬಡವೆ ಬಲ್ಲಿದೆ ಪಂಪನ ಒಂಜಿ ಅಂತರದ ಅಂತೆ ಒಂಜಿ ಕುಬಲಡಿ ಸೇರಿಸಾದ ಸಂಭ್ರಮ ಪಡೋಡು ಪಂಪನ ಒಂಜಿ ಉದ್ದೇಶಗಳು ಅಜಿತಣ್ಣನ ನೇತೃತ್ವದ ನಡೆತಲೆಂಚಿನ ಈ ಸಾರ್ವಜನಿಕ ಗಣೇಶೋತ್ಸವ ನಿರಂತರವಾದ 18ನೇ ವರ್ಷಗಳು ನಡೆತುಂದುಂಡು. ನೇತ ಬಗ್ಗೆ ಪ್ರಾಸ್ತಾವಿಕವಾದ ಎರಡು ಪಾತ್ರಗಳನ್ನು ಪಾತ್ರದ್ದು ಬತ್ತಿನಂಚಿನ ಬಿನ್ನೇರೇನು ಸಿರಿನೆಂಚಿನ ಈಶ್ವರೇನು ಆತ್ಮೀಯವಾದ ಎದುಕೊಂಡೊಂದುಲೇರು ಬಂಟರಯಾನೆ ನಾಡವರ ಮಾತೃ ಸಂಘದ ಅಧ್ಯಕ್ಷರು ಅಂಜನೇಯ ಸಿದ್ಧಿವಿನಾಯಕ ಪ್ರತಿಷ್ಠಾನದ ಅಧ್ಯಕ್ಷರ ನೆಂಚಿನ ಶ್ರೀ 115 ವರ್ಷದೊಂದು ನಮ್ಮ ಹಿರಿಯಕಲ್ನ ಮಹಾ ಚಿಂತನೆ ನಿರ್ದಾತ್ರ ಕಲ್ನ ವಿಜಯ ನಿರ್ದಾತ್ರ ಬಂಟರಯಾನೆ ನಾಡವರ ಮಾತೃ ಸಂಘ ಸ್ಥಾಪನೆಯನ್ನು ಉದ್ದೇಶ ಇತ್ತಿನ ಬಂಡ ಜಾತಿ ಮತ ಭೇದದಂತೆ ವಿದ್ಯೆ ಕಲ್ಪನ ಜೋಗ್ಲಿ ಪೂರ ಅನುಕೂಲ ಆಗೋದು ಆ ಕಾಲೋಡು ಮಾರ್ಗ ಬಸ್ ಕಾರ್ ಫೋನು ಊಲ ಇಜ್ಜಾಲು ಒಂದು ಶಾಲೆ ಹೋದಲ್ಲ ಮುಜಿ ಮುಜಿ ಸುದ್ದಿನ ಕಡತು ಹೋಗ್ಬೇಕಂತ ಸಂದರ್ಭಡು ಜೋಗ್ಲಿಗೆ ಅನುಕೂಲ ಆಗೋದು ಬಟ್ಟಿ ಒಂದು ಬನ್ಸ್ ಹಾಸ್ಟೆಲ್ ಕಟ್ಟೊಂದು ನಮ್ಮ ಜೋಕುಲು ವಿದ್ಯಾರ್ಥಿನ ಮಲ್ಪಲಿಕ್ಕೆ ನಿರಂತರವಾಗಿ ನಮಗೆ ಪ್ರೋತ್ಸಾಹ ಕೊಟ್ಟು ಬಡ ವಿದ್ಯಾರ್ಥಿ ನಿಧಿ ಸ್ಥಾಪನೆ ಮಾಡ್ತಿದ್ದು ಪ್ರಥಮವಾಗಿ ಮಹಿಳಾ ಹಾಸ್ಟೆಲ್ ಸ್ಥಾಪನೆ ಮಾಡ್ತಿದ್ದು ಒಂದು ಇಡೀ ದೇಶಕ್ಕೆ ಮಾದರಿ ಆದಿತ್ಯಗಳು ನಮ್ಮ ಹಿರಿಯರು ಅಕಲು ನಡೆದ ಭಾರತ ಹೊತ್ತಿನ ಪ್ರತಿಪಾದಿನ ಬೊಲ್ಪುರು ನಡೆದೊಂದು ಬರ್ತದೆ ಬಂಟರಯಾನೆ ನಾಡವರ ಮಾತೃ ಸಂಘ ಇದೀಗಲ ಆಕಲು ಮಲ್ತಿದ್ದ ಸರ್ಕಾರದ ನಮ್ಮ ಸಾಧನೆ ನಡೆದೊಂದಿಲ್ಲ ಇರುವ ವರ್ಷದೊಂದು ಸಮಾಜದ ಬಗ್ಗೆ ಚಿಂತನೆ ಮಾಡ್ಕೊಂಡಾಗ ನಮ್ಮ ಸಮಾಜವು ನಮ್ಮ ಸಾಮಾಜಿಕ ಕರ್ತವ್ಯದೊಟ್ಟಿಗೆ ಧಾರ್ಮಿಕ ಭಾವನೆಯೆಲ್ಲ ಜೋಡಣೆ ಆಗೋದು ನಮ್ಮ ಅಲಿದು ಗೋಪಿನ ಅನನ್ಯವಾಯಿನ ಸಂಸ್ಕಾರ ಸಂಸ್ಕೃತಿ ಆಚಾರ ವಿಚಾರ ಅಲಿದು ಪೋಯರವಲ್ಲಿ ನಮ್ಮ ದುಮ್ಮದ ಪೀಳಿಗೆಗಳ ನಮ್ಮ ಈ ಸಂಪತ್ತು ಒರಿಯೋದು ಬೆತ್ತಬೇತ ಜಿಲ್ಲೆಯ ಮೂಜಿ ಜಿಲ್ಲೆಯ ಬೆತ್ತಬೇತ ಜಾಗ ಭಜನಾ ತಂಡಗಳು ಬರ್ಬೋದು ಅಕ್ಕುಲ್ಲ ಅಂತೆ ಮಾತೃ ಸಂಘದ ಭಜನೆ ಬಂದ ಒಂದು ಬಾಕಿ ಪ್ರೀತಿ ಈ ತೋರ್ತೆ 40 ತಂಡ ಭಜನೆ ಮಲ್ತ ಬರ್ಬೇಕು ಆ ಭಜನಾ ತಂಡದ ಕಡೆ ಸ್ಮರಣೆ ಮಲ್ತೊಂದಿಲ್ಲ ಇನ್ನು ರಾಜೇಂದ್ರ ಕುಮಾರ್ ನಮ್ಮ ಮುಖ್ಯ ಅತಿಥಿ ಆದಿತ್ಯ ಭಕ್ತಿಗೆ ಹೋಗ್ತೇವೆ ಆ ರೀತಿ ಇಡೀ ಮಕ್ಕಳ ನಮ್ಮ ಗಣೇಶೋತ್ಸವ ಪ್ರಾರಂಭ ಆಗಿದ್ದರಿಂದ ನಮ್ಮೊಟ್ಟಿಗೆ ಒಬ್ಬರು ನಾಗರಾಜ್ ಮಾಜಿ ಸಚಿವರು ಅದಕ್ಕೆ
ಮನಪೂರ್ವಕವಾದ ಸ್ವಾಗತವನ್ನು ನಾಗರಾಜ್ ಹೇಳುವುದಿಲ್ಲ. ಮಿಥುನ್ ರೇಖೆಗಳಲ್ಲಿ ಬಾರಿ ಮಲ್ಲ ಭವಿಷ್ಯ ಉಂಟು ಖಂಡಿತ ರಾಜಕೀಯ ನಮ್ಮ ಒಂದು ಜವಳಿ ಕೊಲ್ಲಗಂಟಿ ಜವಳಿ ಇಲ್ಲಿ ಪೊಯ್ಸತ್ತಿರ ಬಾರಿ ಮಲ್ಲ ನಂಗೊಂದು ಸಹಾಯ ಕೊಟ್ಟು ಆ ನಂತಂದ ತಾರ್ನನೆ ಕಾರ್ಯಕ್ರಮ ನಮ್ಮೊಟ್ಟಿಗೆ ಸೇರೊಂದು ಹೋಗ್ತೇವೆ ನನ್ನದಿನಗಳು ಇದಕ್ಕೆ ಎದುರು ಬಂದು ಜಾತ್ರೆ ಬೇರೆ ಮಲ್ಪೋಡ ಕಾರ್ಯಕ್ರಮ ಮಲ್ಪೋಡು ಪಡ್ಪಡೆ ಎಂಕ್ಲೇಗಳ ಒಂದು ಅವಧಿ ಉಂಟು ಒಂದು ಪೊರ್ಲುದ ಇಂದಿನ ಕಾರ್ಯಕ್ರಮವನ್ನು ಮಲ್ಪರೆ ಪುನಃ ಇನ್ನು ಮಲ್ಪಲಿ ಮಿಥುನ್ ರೇಖೆಗಳಿಗೆ ಸ್ವಾಗತ ಬಣ್ಣೊಂದು ರೇಣು ನಾಯರ್ ಬರೆಯಿರುತ್ತನ್ನು ಬರೋಡು ತೋಜು ರಾಜಮಣಿ ನಮ್ಮ DGM ಅರ್ಲ ಬೈಜಿಯರು ಹಂಸರಾಜ್ ಆಳ್ವೇರು ಅರ್ನ ಪುದರ್ ಗುರ್ತ ಏರ್ಲೆ ಪನ್ನೋಡೊಂದೊಜ್ಜಿ ಬಾರಿ ಮಲ್ಲ ಡಾಕ್ಟ್ರು ಎನ್ನ ಮುಟ್ಟದ ಎನ್ನ ಸಂಬಂಧಿ ಎನ್ನ ಮರ್ಮಲ್ಲ ಖಂಡನಿ ಆರು ನಿರಂತರವಾದ ನಮ್ಮ ಪ್ರತೀಕಾರ ನಮ್ಮೊಟ್ಟಿಗೆ ಇರಲೇರು ಪ್ರಭಾಕರ್ ಶೆಟ್ಟಿನ ಅತ್ಯಲ್ಪ ಕಾಲೋಡೆ ಎಂಕುಲೊಂಜಿ ಫೋನ್ ಮಲ್ತು ಸಂಪರ್ಕ ಮಲ್ಪನಾಗ ಭಾರಿ ಪ್ರೀತಿ ದೀದಿ ಇಡೇ ಬೈದಿಯರೊಂಜಿ ಈ ಕಾರ್ಯಕ್ರಮಗೂ ಅವರಿಗೆ ಎಂಕಲ್ನ ಹೃದಯ ತುಂಬಿನ ಸ್ವಾಗತವನ್ನು ಬಯಸೊಂದುಲ್ಲೆ ಸುಯೋಗ್ ಶೆಟ್ಲ ಬತ್ತದು ಪೋಯಿರು ದಯಾಶರಣ್ ಶೆಟ್ನ ಅಮ್ಮ ತೀರ್ಪೋಯಿ ನಿರ್ದಾತ್ರ ಅದೇ ಬರ್ರೆ ಅಬುಜಿ ನಿಹಾಲ್ ಶೆಟ್ ಅನಿವಾರ್ಯ ಕಾರ್ಯ ಪಿದೇ ಊರೊಡುತ್ತಿರರ್ಥ ಹೆಚ್ಚಿನ ಅಂಶ ಬರ್ಪುಜೀರು ನಿಕ್ಲೇನು ಪೂರ ಹಾಂ ನಾನು ಒರಿ ಅನ್ಬಿಡ್ತವೆ ಪಣ್ಣಾಯ್ತು ಎಂಗಳು ದುಮ್ಮದ ಕಾಲೋಡು ಹೋಪಿನಿ ಎಂಚಿನ ಬರೆಯುತ್ತಿಲ್ಲ ಅಂಚೆ ನಡಪುಂಡು ಕೋಟೆದ ದಿನಟ್ಟು ಪ್ರವೀಣ್ ಅಲ್ವೇರು ಗೆಸ್ಟ್ ಇನಿ ಯಾರು ಬೈದೇರು ಪಂಡ ಕಾರಣವನ್ನ ಪಂತೇರು ಕೋಟೆ ಆರ್ನ ಊರುಡೆ ಅದೇ ಕಾರ್ಯಕ್ರಮ ಹತ್ತನೆ ಇನಿ ಬೈದೇರು ಅವು ನಿಜವಾದ ಒಂದು ಪ್ರೀತಿ ತೀದು ಬರ್ಪಿನ ಕೋಟೆ ಬರ್ರಾಜಿಂದ ಮಲ್ಲಾಜಿ ಎನ್ನನೆ ಯಾನು ಇನಿಗೆ ಬೋಪೆ ಬನ್ಪಿನ ಅಂದೇಟು ಬೈದೇರು ಪ್ರವೀಣ್ ಆಲ್ವೇರಿಗೆ ಮನಪೂರ್ವಕವಾದ ಸ್ವಾಗತವನ್ನು ಮಲ್ತೊಂದುಲ್ಲೆ ಮುಖ್ಯವಾದ ಈ ಕಾರ್ಯಕ್ರಮ ಎಂಚ ನಡಪುಂಡು ಪಂಡಕ್ಕೆ ಎಂಕೆ ಗೊತ್ತುಜ್ಜಿ ಎನ್ನ ಪಾತ್ರ ಎಂಜಿನ ಉಂಡ ಮಿನಿಮಮ್ ದಾದಾನು ಓಲ್ ಪೋಂಡು ಕೇರ್ನತ್ತಂದೆ ಪ್ರತಿ ಒಂಜಿನ ಮಲ್ಪುನಕಲು ಇಂದೆತ ಸಂಚಾಲಕರು ಬೇತೆ ನಮ್ಮನೇಡು ಇಂದೆತ ಜವಾಬ್ದಾರಿ ನಕಲು ಅಕಲೇರ್ದ ಹತ್ರ ಒಂಜಿ ಮಲ್ಲ ತಂಡ 100-200 ಜನ ತೆಚ್ಚದ ನಮ್ಮ ಸೇವಾಕರ್ತೆಯರ ತಂಡ ಅಕಲ್ನ ಒಂಜಿ ಪರಿಶ್ರಮ ಅಕಲು ಇಂದೆತ ಪಿರವರು ಎದುರುಡೆ ಫಲ ತೋಜ್ಜೇರು ಅಕಲ್ನ ನಿರಂತರ ಬೇಲೆರ್ದಾತ ಈ ಧರ್ಮ ಕಾರ್ಯ ಇನಿಬುಟ್ಲ ಪೊರ್ಲುಡು ಸಾಂಗವ ಒಂದು ಬೈದನು ಅಕ್ಲೆ ಮಲ್ಲ ಒಂಜಿ ಸಾಷ್ಟಾಂಗವಾಯಿನ ಪ್ರಣಾಮವನ್ನು ಸಲ್ಲವಾಯನು ಅಂಚೆನೆ ನಮ್ಮ ಬಂಧುಲು ಈತ್ ಮಲ್ಲಂದೇಕು ಭಾರಿ ಮಲ್ಲ ಖರ್ಚು ಹಾಪುಂಡು ಭಾರಿ ದೇನಿಗೇನು ಪೊರ್ದು ಇನಿ ಮುಟ್ಲ ಇನ್ನು ಪೊರ್ಲು ನಡಪ ಅನ್ಬೋದು ಅನ್ನದಾನ ಆವಡು ವಿದ್ಯಾದಾನ ಆವಡು ಪ್ರತಿ ಒಂಜೆಕ್ಲ ನಮ್ಮ ಈ ಕಾರ್ಯಕ್ರಮ ಒಟ್ಟು ನಮ್ಮ ಅಂದು ಕೊರ್ಪ ಉತ್ತೇಜನ ಕೊರ್ಪ ಅವು ಪೂರ್ವ ನಡಪೆರ ಕಾರಣ ಆ ದಾನಿಲೆಗ್ಲ ಒಂದನೇನು ಪಣ್ಣೊಂದು ಇನಿ ನಮ್ಮ ಸಭೆಗೆ ಬೈದರು ವರ್ಷ ಜೊಮ್ಮು ಒಂದಿನಂದೆ ಬೈದಿನ ಮಾತೆರೆಗ್ಲ ಸ್ವಾಗತವನ್ನು ಮಲ್ತೊಂದು ಮುಖ್ಯವಾದ ನಮ್ಮ ಗಣಪತಿ ದೇವರುಳ್ಳೇರು ಆರ್ನ ಪೂಜೆನ ಈತು ಪೊರ್ಲುಡು ಈತು ನೇಟು ಮಲ್ತದ ಕೊಡ್ತಿನಕ್ಕಳು ಬಾಲಂಭಟ್ನ ಮನೆತನ ಗಿರಿಭಟ್ ಸತ್ಯಭಟ್ರ ಅಕ್ಕಳು ಸೇರ್ದು ಮಲ್ಪುನಂಚಿನ ಈ ಕಾರ್ಯಕ್ರಮ ಎಂಕ್ಲಿಗೆ ಬನ್ನಿ ದಿಂದಿದ್ದು ಹೋಪುಣಿ ಯಾಗಾನಾಗ ಮುಜಿಂತ ಯಾಗಾನ ಸಾಧಾರಣ ಬಚ್ಚುಂಡು ಆಂಡ ಬಚ್ಚಲ್ಲಿ ಪೋದು ಹೋಪುಣ ಆ ಪೂಜೆದ ಪೊರ್ಲುಡ್ಲ ಅಂದಿಟ್ಲ ಹೋಮದ ಪೂಜೆ ಸಾಧಾರಣ ಕೊಲ್ಲೆರ ಸಾಧ್ಯ ಅಣ್ಣಲ್ಲ ಅವು ಗೊತ್ತಾ ಪೂಜಿ ಆಯ್ತೊಟ್ಟಿಗೆ ನಮ್ಮ ಮಾತೃ ಸಂಘದ ಪದಾಧಿಕಾರಿಗಳೇನ ಕಾರ್ಯದರ್ಶಿ KM ಶೆಟ್ಟಿ ಉಳ್ಳೇರು ರಾಮಮೋಹನ್ ರೈಕುಳ್ಳೇರು ಕೋಶಾಧಿಕಾರಿಯನ್ನ ಟ್ರಸ್ಟಿಲಾಯನ ಕೃಷ್ಣಪ್ರಸಾದ್ ರೈಕುಳ್ಳೇರು ರವಿರಾಜ್ ಶೆಟ್ಟಿ ಉಳ್ಳೇರು ಮಂಜುನಾಥ್ ಭಂಡಾರ್ ಉಳ್ಳೇರು ಅಂಚ ವೇದಿಕೆ ರೀತಿಯ ಮಾತೆರೆಲ್ನ ಸ್ವಾಗತ ಮಲ್ತೊಂದು ಸಭೆ ತಕ್ಕಲಿಲ್ಲ ಸ್ವಾಗತ ಮಲ್ತೊಂದು ಆಶಾಜ್ಯೋತಿ ರೈಕಲಿನ ಸ್ವಾಗತ ಮಲ್ತೊಂದು ಎನ್ನ ಸ್ವಾಗತ ಭಾಷೆಯನ್ನು ಮುಗಿಪು ಚಿನ ಮಾತ ಬಿನ್ನೇರಣ ಗಣ್ಯರಣ ಆತ್ಮೀಯರಣ ಮಾತುಗಳನ್ನ ಪ್ರೀತಿಪೂರ್ವಕವಾದ ಹೃದಯಾಂತರಾಲರ್ದು ಮೋಕೆಡು ಎದುಕೊನ್ನ ಮಾಲಾಡಿ ಅಜಿತ್ ಕುಮಾರ್ ರೈ ನಮ್ಮ ಅಧ್ಯಕ್ಷರಿಗೆ ತುಂಬ ಹೃದಯದ ಧನ್ಯವಾದಗಳು ಇರೆಗ್ಲ ಪ್ರೀತಿಪೂರ್ವಕವಾದ ಆದರಪೂರ್ವಕವಾದ ನೆಂಚಿನ ಸ್ವಾಗತ ಸುಸ್ವಾಗತ ಬಂದುಲೆ ನಮ್ಮ ತುಳುನಾಡದ ಸಂಸ್ಕೃತದ ಪ್ರಕಾರ ಎಲ್ಲಗ ಬತ್ತಿನ ಬಿನ್ನೆರೆಗ್ ಒಂಜಿ ಚೆಂಬು ನೀರು ಕೊಡ್ದು ಕೈಕಾರ್ ದೆಕ್ಕದು ಉಲೈ ಬತ್ತಿ ಬೊಕ್ಕ ಬೆಲ್ಲ ನೀರು ಕೊಡ್ದು ಅಸರೆ ಕೊಡ್ದು ಅಕ್ಲೇನು ಮೋಕೆಡು ಎದುಕೊನ್ನ ಸಂಸ್ಕೃತಿ ಸಂಸ್ಕಾರ ನಮ್ಮ ಆ ನಿಲೆಟ್ ಇನಿ ಮಲ್ಲ ಗದ್ದಿಗೆಡು ರಾರಾಸ ಒಂದು ಪಿನಚಿನ ಮಾತ ಬಿನ್ನೇರಣ ಗಣ್ಯರಣ ಆತ್ಮೀಯತೆಡು ಶಲ್ಯ ಕೊಡ್ದು ಅಂಚನೆ ಬೂಲ್ಯ ಕೊಡ್ದು ಮೋಕೆಡು ಎದುಕೊನ್ನ ಕಜ್ಜ ಐತೆ ನಡಪರೆ ಉಂಡು ಅಂಚ ಹೇಳಿದರ
ಪ್ರಥಮತವಾದ ಬಿ ನಾಗರಾಜ ಶೆಟ್ಟಿ ಮೇರೆನ ನಮ್ಮ ಉಮೇಶ್ ಶೆಟ್ಟಿ ನ್ಯಾಯವೇದಲು ಮಲ್ಲಗದ್ದಿಗೆ ಬತ್ತದ ಮೇರೆಗೆ ಶಲ್ಯನು ಪಾರ್ದು ಬುಲ್ಯನು ಕೊಡ್ದು ಮೇರೆನ ಈ ಒಂಚು ಪುರ್ಲುದ ಕಜಗ ಸ್ವಾಗತ ಸೌಡ್ ಬಂದಿಡ ಭಿನ್ನಾಯ್ತ ಮಲ್ತೊಂದಿಲ್ಲ ಅಚ್ಚನೆ ಕುಡವರಿ ಪೊರ್ಲಗಂಟದ ಜಕ್ಕಟ ಜವನಿ ತುಲ್ನಾಡ್ದ ಪೆರ್ಮೆದ ಮಗೆ ಶ್ರೀಯುತ ಮಿಥುನ್ ರೈ ಮೆರೆಗ ಶ್ರೀಯುತ ಸತೀಶ್ ಭಂಡಾರಿ ಮಲ್ಲಗದ್ದಿಗೆ ಬತ್ತದ ಶಾಲುನ ಪಾಡ್ದ ಬೂಲಿಯನ್ನು ಕೊಡ್ದು ನೆಂಪುದ ಕಾಣಿಕ ದೊಟ್ಟುಗು ಮೋಕೆಡು ಎದುಕೊಂಡು ಬಂದಿರಡ ಭಿನ್ನಾಯ್ತ ಮಲ್ತೊಂದಿಲ್ಲ ಎತ್ತನ್ ಚೌಟ ಮಲ್ಲಗದ್ದಿಗೆ ಬದದು ಶಾಲನ್ನು ಪಾಡ್ದು ಬೂಲಿಯನ್ನು ಕೊಡ್ದು ನೆಂಪುದ ಕಾಣಿಕೆ ದೊಟ್ಟುಗು ಪ್ರೀತಿಪೂರ್ವಕವಾದ ಆದರಪೂರ್ವಕವಾದ ಮೋಕೆಡಿ ಎದ್ಕೊಂಡು ಬಂದಿರಡ ಭಿನ್ನಾಯ್ತ ಮಲ್ತೊಂದಿಲ್ಲ ಶ್ರೀಯುತ ಹಂಸರಾಜ್ ಆಲ್ವೆರೆಗ್ ಪುಷ್ಪರಾಜ್ ಶೆಟ್ಟಿ ಕುಡುಂಬೂರು ಇರು ಮಲ್ಲಗದ್ದಿಗೆ ಬತ್ತದ ಶಾಲಿನ ಪಾಡ್ದ ಬೂಲಿಯನ್ನು ಕೊಡ್ತು ನಿಂಪುದ ಕಾಣಿಕ ದೊಟ್ಟುಗು ಮೋಕೆಡ್ ಆದರ ಹೊರಕವಾದ ಬೆರಡ ಒಂಜು ಪೊರ್ಲುದ ಸಭೆಗೆ ಎದುಕೊಂಡು ಬಂದಿರಡ ಭಿನ್ನಾಯ್ತ ಮಲ್ತೊಂದುಲ್ಲೆ ಅಂಚನೆ ಶ್ರೀ ಪ್ರವೀಣ್ ಚಂದ್ರ ಆಳ್ವ ಮೆರೆಗ ಕಮಲಾಕ್ಷ ಶೆಟ್ಟಿ ದಯಮಲ್ತದ ಮಲ್ಲಗದ್ದಿಗೆ ಬತ್ತದ ಮೆರೆಗ ಶಾಲನು ಪಾಡ್ದ ಬೂಲಿಯನ್ನು ಕೊಡ್ದು ನೆಂಪುದ ಕಾಣಿಕದ ಒಟ್ಟುಗು ಬೆರಣ ಅರ್ತಿ ಪಿಡ್ತಿಡ್ ಪೊರ್ಲ ಪೊಲಿಕೆದ ಈ ಒಂದು ಲೇಸಗ್ ಮೋಕೆಡ್ ಎದುಕೊಂಡು ಬಂದಿರಡ ಭಿನ್ನಾಯ್ತ ಮಲ್ತೊಂದಿಲ್ಲ ಅಂಚನೆ ಮಲ್ಲಗದ್ದಿಗೆಡೆ ವಿರಾಜಮಾನರ ನೆಂಚಿನ ಮಾತ ನಮ್ಮ ಕ್ಲೆಗ್ಲ ಪ್ರೀತಿಪೂರ್ವಕವಾದ ನೆಂಚಿನ ಸ್ವಾಗತ ಅಂಚನೆ ಮಲ್ಲಗದ್ದಿಗೆದ ಎದುರುದ ಪೊರ್ಲುದ ಚಾವಡಿದ ಪೊರ್ಲುದ ಆಸನಡ್ ನಿಲೆಯಾತಿ ನೆಂಚಿನ ಮಾತ ನಮ್ಮ ಆತ್ಮೀಯರೆಗ್ಲ ಪ್ರೀತಿಪೂರ್ವಕವಾದ ನೆಂಚಿನ ಆತ್ಮೀಯಪೂರ್ವಕವಾದ ನೆಂಚಿನ ಆದರಪೂರ್ವಕವಾದ ನೆಂಚಿನ ಸ್ವಾಗತ ಸುಸ್ವಾಗತ ಬತ್ತಿ ಬಿನ್ನೆರೇನು ಸೇರಿ ಬಂದುಲೇನು ಮದಿಪುದ ತೋರಣ ಕಟ್ಟದು ಈ ಲೇಸಿಗೆ ಆತ್ಮೀಯವಾದ ಎದುಕೊಂಡು ನಂಚಿನ ಬಂಡರಯ್ಯನೆ ನಾಡವರ ಮಾತೃ ಸಂಘದ ಗುರ್ಕಾರ್ಯ ರಂಚಿನ ಅಜಿತನ್ನಗ ಸೊನ್ನೆ ಸಂದೇಹ ತಮಲ್ತೊಂದಿಲ್ಲ ಅಂಚನೆ ಈ ಒಂಜಿ ಕಾರ್ಯಕ್ರಮಡು ಸೇರಿಂಚಿನ ಪತ್ರಿಕಾ ಮಾಧ್ಯಮ ಅಂಚನೆ ದೃಶ್ಯ ಮಾಧ್ಯಮದ ಬಂಧುಲೇಗಲ ಎಂಗಲ ಸಿದ್ಧಿವಿನಾಯಕ ಪ್ರತಿಷ್ಠಾನ ಬಂಡರಯಾನೆ ಮಾತರ ನಾಡೋರ ಮಾತೃ ಸಂಘ ಅಂಚನೆ ಸಾರ್ವಜನಿಕ ಗಣೇಶೋತ್ಸವ ಸಮಿತಿಯಾದ ಆತ್ಮೀಯವಾಯಿನ ಸ್ವಾಗತ दीपज्योतिर्नमोस्तुते दीपज्योतिर्परं
ಧಾರ್ಮಿಕ ಕ್ಷೇತ್ರದ ಮಹನೀಯರನ್ನ ಒಡನಾಟ ಒಪ್ಪುನಾರು, ರಾಷ್ಟ್ರ ಚಿಂತಕರನ್ನ ಬಗ್ಗೆ ಅಭಿಮಾನ ಒಪ್ಪುನಾರು, ತನ್ನನ್ನು ಪ್ರೀತಿ ಮಲ್ಪುನ ಬಂಧುಲೇನು ತನ್ನ ಆತ್ಮದಲೆಗ ಗೌರವ ಮಲ್ಪಿನ ಧಾರ್ಮಿಕ ಸಾಮಾಜಿಕ ಮುಂದಾಳು ಮಾಜಿ ಮಂತ್ರಿ ಲೈನಂಚಿನ ನಾಗರಾಜ್ ಶೆಟ್ಟರು ಪ್ರತಿ ವರ್ಷಲ ನಮ್ಮ ಈ ಗಣೇಶೋತ್ಸವಗಾರನ ಪೂರ್ಣ ಸಹಕಾರವನ್ನು ಕೊರ್ಪೇರು. ಇನ್ನಿದ ಸಭೆಟ್ ಭಿನ್ನರಾದ ನಮ್ಮೊಟ್ಟಿಗೆ ಒಳ್ಳೆಯರು ಇತ್ತೆ ಅರೆಡ್ದು ರೆಡ್ ಭಿನ್ನಾದಿಗೆದ ಮದಿಪು ನಮ್ಮ ಸಮಾಜೋಡು ಕಷ್ಟದಕ್ಕಲು ಬಂಗದಕ್ಕಲು ಅತನ ಶ್ರೀಮಂತರು ಬಡವೇರು ಬಂದಿನ ಭಾವನೆ ಉಪ್ಪರ ಬಳಿ ಬಂದು ನಮ್ಮ ಸಮಾಜನು ಆ ಕಾಲೋಡು ವಿದ್ಯಾವಂತರಾವಡು ಬುದ್ಧಿವಂತರಾವಡು ಬಂದು ಆ ಕಾಲೋಡು ನೆನೆತದು ಈ ಹಾಸ್ಟೆಲ್ನಾಗ ಮಾತ್ರ ಕಟ್ಟಾದ ಬಾರ್ದೇರು ಅಂಡ ಇಡೀ ನಮ್ಮ ಸಮಾಜ ಭಾಳ ವಿಶಿಷ್ಟವಾದ ದಾದ ಬೆಳವಣಿಗೆಡುಲ್ಲ ಅನುಕೂಲಡುಲ್ಲ ವೈಟ್ಲ ಕಮ್ಮಿ ಇಜ್ಜಿ ನಮ್ಮ ಸಮಾಜ ಸಂಘಟಿತ ಒಟ್ಟಾರೆ ಮಾತ್ರ ಒಂತೆ ಕಷ್ಟ ಒಂದುಂಡು ಐನಾ ಮಹಾಗಣಪತಿ ಪರಿಹಾರ ಮಲ್ಪೋಡು ಬಂದ್ಬಿಟ್ಟು ಪ್ರಾರ್ಥನೆಯನ್ನು ವಿಶೇಷವಾದ ಈ ಸಂದರ್ಭ ಒಂಜಿ ಪಾತ್ರ ಬಂದ್ಬೆ ಈ ಒಂಜಿ ಪುಲ್ಲುದ ಜಾಗೆ ನಮ್ಮ ಹಿರಿಯರು ದೆತ್ತು ಕೊಡ್ತೇರು ಐಟ ಅಜಿತ್ ಅಣ್ಣೆ ಪಾಪ ಭಾರಿ ಪ್ರಯತ್ನ ಮಲ್ತೊಂದುಲ್ಲೇರು ಅವೊಂಜಿ ಐನಾತ್ ಬೇಗ ನಮ್ಮ ಆ ಪೊರ್ಲುದೊಂಜಿ ಬಿಲ್ಡಿಂಗ್ ಆದ ಆ ಒಂಜಿ ಉದ್ಘಾಟನೆ ಆವಡು ಪ್ರತಿ ವರ್ಷ ಗಣಪತಿನ ಕೈ ಮುಗಿಯೋದಿಲ್ಲ ಈ ಸತ್ತಿಡಿ ಅನ್ನ ಗಣಪತಿನ ಭಾಳ ವಿಶಿಷ್ಟವಾದ ಪ್ರಾರ್ಥನೆ ದಾಮನಗ ಐಕ್ ಬೋಡ್ತಿನ ಕಾಸಿಗೆ ಪಣವುಗೆ ಏಡಲ್ಲ ನಟ್ಟೋಡು ನಿಜಿ ನಮ್ಮ ಇಡೀ ದೇಶ ವಿದೇಶಡು ಬೋರ್ತಿನಾಥ್ ದಾನಿಲುಳ್ಳೇರು ನಮ್ಮ ಬಂಟು ಸಮಾಜದ ಬಾರಮಲ್ಲ ವ್ಯವಸ್ಥಿತವಾದ ಶ್ರೀಮಂತರುಳ್ಳೇರು ಐಕಲ ಒರಿಯರಿ ಒಂಜಿ ಕೊರಿಯಡ ನಮ್ಮ ಬಿಲ್ಡಿಂಗ್ ಬಾರಿ ಫುಲ್ಲು ಡಾಪಣು ಬಂದುಲೆ ಐಕೋಸ್ಕರ ಅವೊಂಜಿ ಆ ಮಹಾಗಣಪತಿನ ಪ್ರಾರ್ಥನೆ ವಿಶೇಷವಾದ ನಮ್ಮ ಮಾತ ಪತ್ತಿತ್ತಿನವಳು ಮುತ್ತು ಬಲ್ಲೆಗನೆ ಆ ಬಿಲ್ಡಿಂಗ್ ಒಂಜಿ ಬೇಗ ಆದ ನಮ್ಮ ಸಮಾಜ ದೆರ್ತು ತೋಜೋಡು ತುಳುನಾಡಿನ ನಮ್ಮ ಪುಡುದ ತುಳುನಾಡಿನ ನಮ್ಮ ಬೆಂತ ತುಳುನಾಡದ ಪುದರು ಇಡೀ ಜಗತ್ತಿನ ಬಂಟ ಸಮಾಜ ಎಡ್ಡೆ ಪುದರು ಕಣವೊಂದುಂಡು ಐಕೋಸ್ಕರ ಒಂಜಿ ಸ್ಮಾರಕವಾದ ಆ ಬಿಲ್ಡಿಂಗ್ ಐನತ್ ಬೇಗ ಅವಡೊಂದು ಈ ವಿಶೇಷ ಸಂದರ್ಭಡು ಆ ಮಹಾಗಣಪತಿ ನಟೊಂದು ಇದು ನನೊಂಜಿ ಪಾತ್ರ ದಾನ ಮನ್ನಗ ಎನ್ನ ಮಂಜುನಾಥಣ್ಣೆ ಏಪಲ ಬನ್ಬೇರು ಇಲ್ಲಿ ಒಂಜಿ ಗಣಪತಿನ ದೇವಸ್ಥಾನ ಕಟ್ಟಿನ ದಾನೆ ಅಂದು ಐಕ್ಲ ನಮ್ಮ ಪ್ರಯತ್ನ ಮಲ್ತೊಂದು ದಾಬನಗ ಅವನ ಅವಶ್ಯಕತೆ ಉಂಟು ನಮ್ಮ ಪೂರ ಬಂಟ ಸಮಾಜದ ಓಲೋಲುಲ್ಲ ನಮ್ಮ ಮುಂಬೈಯೋ ಪೂನಾವೋ ಬ್ಯಾಂಗ್ಳೂರೋ ಓಲ್ಲ ಆಯ್ತು ಬರೀಟು ಒಂಜಿ ಎಲ್ಲ ದೇವಸ್ಥಾನ ಉಂಡು ನಮ್ಮ ಉಡುಪಿಡಿ ಸಮೇತ ಉಂಡು ಆಂಡ ನಮ್ಮ ಕುಡ್ಲಡ್ಲ ಒಂಜಿ ಇಲ್ಲೇ ಬೋರ್ಡು ಬಂದ್ಬಿಟ್ಟು ವಿಚಾರಡು ಐಲ ಒಂಜಿ ಚಿಂತನೆ ಮತ್ತೋಲ್ಲ ದಾಬನಗ ಗಣಪತಿ ಇನಿ ಕಲಿಗೋಡು ಕೇಣ್ಣೆಣ್ಣು ಕೊರ್ಪಿನ ದೇವರಿಗೆ ಅಲ್ಲಿಗೆ ಪ್ರಥಮ ಪೂಜೆ ಅಂಚಿನೊಂಜಿ ಗಣಪತಿನ ಪೂಜೆ ಮಾಡ್ಬಿಟ್ಟು ನಮ್ಮ ಸಮಾಜ ನಿರಂತರವಾದ ದಯಮನ್ನಗ ನಮ್ಮ ಕಷ್ಟ ನಷ್ಟಗೂ ನಮ್ಮ ಬೇನೆಗೆ ಪ್ರತಿಯೊಂದಿಗಳ ಪರಿಹಾರ ಕೊರ್ಪಿನಿ ಆ ಮಹಾಗಣಪತಿ ದೇವರು ಅಂಚಿನ ದೇವರನ್ನು ನಿರಂತರ ನಮ್ಮ ಪೂಜೆ ಮಾಡ್ತೊಂದು ಇತ್ತಾಡ ನಂಗೆ ಅವೇ ಕಷ್ಟ ಬರಂದು ಐಕೋಸ್ಕರ ಯಾನು ಕೊಡೋರ ದೇವರ ನಟ್ಟುಡು ಎಂಕಲ ಇಡೀ ಸಮಾಜಗೂ ಅವೇ ಕಷ್ಟ ನಷ್ಟ ಬರಂದೆ ಅಗಲನೆ ಜೀವನ ಉದ್ದಕ್ಕೂ ಅಗಲ ಎಡ್ಡೆ ರೀತಿಯ ಜೀವನದ ಎತ್ತದು ಮರ್ಯಾದೆ ತರದೆರ್ತು ನಡಪುನ ಒಂದು ವಿಶೇಷ ಆಶೀರ್ವಾದಲ ಆಯ್ತೊಟ್ಟಿಗೆ ಸುಖ ಸಂಪತ್ತು ಕೊಡ್ದು ನಮ್ಮ ಜೋಗ್ಲಗೆಡ್ಡೆ ಬುದ್ಧಿ ಎಳ್ಳೆ ವಿದ್ಯೆ ಕೊಡ್ದು ನಮ್ಮ ಎಂಚ ಹಿರಿಯರು ನಂಬುದೇರ ಆ ಗುರು ಹಿರಿಯರನ್ನ ಆಶೀರ್ವಾದ ಆ ದೈವ ದೇವರನ್ನ ಆಶೀರ್ವಾದ ಆ ನಾಗದೇವರನ್ನ ಆಶೀರ್ವಾದ ನಂಗೆ ಉಂಡ ಅವನ್ನ ಮುಂದುವರಿಸೊಂದು ಬೋಪಿನ ವ್ಯವಸ್ಥೆ ನಮ್ಮ ದುಂಬುದ ಜೋಗುಲು ದುಂಬುದ ಪೀಳಿಗೆ ಮಲ್ಪೋಡು ಬಂದ್ಬಿಟ್ಟು ವಿಚಾರವನ್ನು ಪಣೊಂದು ಮಗದೊಮ್ಮೆ ನಮ್ಮ ಸಮಾಜ ಒಟ್ಟಾಗ ಅನೇಕ ಸಣ್ಣ ಪುಟ್ಟ ಲೋಪದೋಷಗಳು ಮಾತಾಡಲ ಒಳ್ಳೆಯರು ಅನೇಕ ಬಾರಿ ಪಣದುಪ್ಪ ನಮ್ಮ ಎಲ್ಲರ ದೋಸೆ ಕೂಡ ಮನೆ ದೋಸೆ ಕೂಡ ತೂತು ಒಂದು ಅಂಚೆ ಅದ್ಮನಾಗ ಐನು ಮಾತ ಮರತದು ಪತ್ತಪ್ಪೆ ಜೋಗುಲು ನಮ್ಮ ಬಂಟ ಸಮಾಜದ ಮಾತೆಲ್ಲ ಒಟ್ಟಾದ ಐನಾತ್ ಬೇಗ ಈ ಬಿಲ್ಡಿಂಗ್ ಆವಡು ಆಯ್ತ ಒಟ್ಟಿಗೆ ಬಾರಿ ವಿಜೃಂಭಣೆಡು ನಮ್ಮ ಜಗತ್ತಿಗೆ ವಿಶೇಷವಾದ ಶಕ್ತಿ ಬಂದು ತೂಪವನ ಸಾಮರ್ಥ್ಯ ತಿನಿ ಬಂಟ ಸಮಾಜ ನನಾತ್ ಮಿತ್ತ ಬೋರ್ಡು ಬಂದು ನಟೊಂದು ಎರಡು ಪಾತ್ರ ಗುಪ್ಪೆ ಜೈ ಶ್ರೀರಾಮ್ ಕ್ರಮ ಮುಲ್ತ ಚಾವಡಿದ ಎದುರು ಬತ್ತದ ಕೊಲ್ಲೋಡು ಪಂಡದು ನಿಗಳ ವಿನಂತಿ ಮಲ್ತೊಂದುಲ್ಲ ಎಡ್ಡೆ ಪುದ ಸಾವಿರಾರು ಉಡಲ್ನ ಗೊಲ್ಪನ ಶಕ್ತಿ ಉಂಡು ಪಂಡು ತಿರುನಕಲ ಪಾತ್ಯರ ಯುವ ರಾಜಕಾರಣಿ ನಮ್ಮ ಮಿಥುನ್ ರೈಕುಲು ಅಧಿಕಾರ ಒಪ್ಪಡು ಇಪ್ಪಂದೆ ಒಪ್ಪಡು ಏರು ತನ್ನಡೆಗೆ ಸಹಾಯಾಚನೆ ಮಲ್ತೊಂದು ಬರ್ಪೇರ ಅಕ್ಲಿಗೆ ಪಕ್ಷಾತೀತವಾದ ತನ್ನರ್ದಾಯಿನ ಸಹಕಾರ ಮಲ್ಪನ ಒಂಜೆ ಮಲ್ಲ ಗುಣತ ಮಿಥುನ್ ರೈಕುಲು ಇನ್ನು ನಮ್ಮ ಒಟ್ಟಿಗೆ ಭಿನ್ನೆರಾದ ನಮ್ಮ ಅರೆಯಾದ ಈ ಕಾರ್ಯಕ್ರಮ ಪಾಲ್ಪಡಿತೇರೆ ಇತ್ತೆ ಅರೆಡ್ದು ರಡ್ಡ ಆಶಯದ ಮದಿಪು ಈ ಬಂಡ್ ಸಂಘದ ಓಂಕಾರ ನಗರದ ಗಣಪತಿ ಮಾದರಿ ಆಯ್ನಂಚಿನ ಒಂದು ಸಂದೇಶ ಇಡೀ ಜಿಲ್ಲಾದ್ಯಂತ ಕೊರ್ತೂನು ಪನ್ಪುನೇಕ್ ಏನ್ ಬಾರಿ ತಿಗಲೆ ಬೊಟ್ಟುದು ಪೆರ್ಮೆಡೆ ಪಂಡ್ರೆ ಇಚ್ಚಿಸಾವೆ ಬಾರಿ ಪೊರ್ಲುಡೆ ಸರ್ವ ಸಮುದಾಯದಕ್ಲೆಲ್ಲ ಒಟ್ಟಿಗೂ ಸೇರ್ಪಾದು ಸರ್ವೇರೆಗ್ಲ ಈ ವೇದಿಕೆಡ್ ಗೌರವವನ್ನು ಕೊರ್ಪಾದು ಪ್ರತಿಭೆಲೆಗೆ ಅವಕಾಶವನ್ನು ಕೊರ್ತು ಪ್ರತಿಭೆಲೆಯನ್ನು ಗುರುತಿಸಾವನಂಚಿನ ಕೆಲಸ ಕಾರ್ಯ ಮಲ್ತದು ಭಜನೆದ ಮುಖಾಂತರ ಜನಕ್ಕೆಲ್ಲ ಮನನ್ನು ಪರಿವರ್ತನೆ ಮಲ್ಪುನಂಚಿನ ಒಂಜಿ ಪುಣ್ಯದ ಕೆಲಸ ಮಲ್ಪುನಂಚಿನ ನಮ್ಮ ಬಂಟರಯಾನೆ ನಾಡವರ ಸಂಘಕ್ಕೆ ಉಡಲ್ದಿಂಜಿನಂಚಿನ ಸೋಲ್ಮೆನ್ ಸಂದೆ ಅರಿಚಿಸವೆ ತುಳುನಾಡು ಬಡಕೈಡು ಬಾಕೂರು ತೆಂಕೈಡಿ ನೀಲೇಶ್ವರ ಮೂಡೈ ಪಶ್ಚಿಮ ಘಟ್ಟದ ಗಡಿ ಪಡ್ಡೈ ಕಡಲ ಕೆರೆ
ಈ 4 ದಿಕ್ಕಡ್ಲ ಈ ವಿಶಾಲವಾಯಿನಂಚಿನ ಮನಸ್ಸಿಂದ ಒಂದು ಸ್ವಾಭಿಮಾನದ ಬದುಕುನಂಚಿನ ಮಾತ ಸಮುದಾಯದಕ್ಲೆಲ್ಲ ಒಗ್ಗಟ್ಟಿಡು ಪತಂಪೋಪುನಂಚಿನ ಒಂದು ಸಮುದಾಯ ಇತ್ತಂದ ಆ ಬಂಟ ಸಮುದಾಯ. ಈ ಬಂಟ ಸಮುದಾಯದ ಹೆಗ್ಗಳಿಕೆಗೆ ನಮ್ಮ ಮಾತೆರ್ಲ ನಾಗರಾಜನ್ನೇ ಪಾತೆರ್ನಾಗ ಭಾವುಕರಾದ ಪಾತಿರಿಯರು ನಮ್ಮ ಮಾತೆರ್ಲ ಒಗ್ಗಟ್ಟು ಪೋಡುಂದು ಆ ಒಗ್ಗಟ್ಟದ ಸಂಕೇತನಾರು ದೀಪ ಪ್ರಜ್ವಲನೆ ಮಲ್ಪುನಾಗಲ್ಲ ತೊಜಿಪಾಯರಿ ಎಂಕುಲ್ ಮಾತ ಒಂದೊಂದು ಬತ್ತಿಗೆ ಬೊಲ್ಪು ಬತ್ತ ಒಂದು ಬತ್ತ ಆಂಡ ನಾಗರಾಜನ್ನ ಕಡೆಗೆ ಮಾತ ಬತ್ತಿಲೆಲ್ಲ ಒಟ್ಟಿಗೂ ಸೇರ್ಪಾದು ಒಂದೇ ಪ್ರಕಾಶ ಮಾತೆರೆಗಳ ಪ್ರಕಾಶ ಕೊರ್ಪುನಂಚಿನ ಒಂಜಿ ಚಿಂತನೆಯನ್ನು ತೊಜಿಪಾದು ಕೊರಿಯೇರಿ ಇಂದೆತ್ತ ಅರ್ಥ ಇಂಚಿನ ಬಣ್ಣ ನಾಗರಾಜನ್ಯ ಭಾಷಣ ಬಣ್ಣ ಲೆಕ್ಕನೆ ನಮ್ಮ ಮಾತೆರ್ಲ ಒಗ್ಗಟ್ಟು ಪೋಡುಂದು ನಮ್ಮ ಒಗ್ಗಟ್ಟಿಡಿತ್ತೆಂದಾಂಡ ಜಿಲ್ಲೆ ಒಗ್ಗಟ್ಟಿಡುಪ್ಪುನು ನಮ್ಮ ಒಗ್ಗಟ್ಟಿಡಿತ್ತೆಂದಾಂಡ ಸೌಹಾರ್ದತೆ ಗಟ್ಟಿಯ ದುಪ್ಪುನು ಪನ್ಪುನಂಚಿನ ಒಂಜಿ ಸಂದೇಶ ನಾಗರಾಜನ್ಯ ಕೊರಿಯೇರಿ ಖಂಡಿತವಾದ್ಲ ಬಹುಶಃ ನಮ್ಮ ಬಂಟ ಸಮುದಾಯಡ್ ಪ್ರತಿಭೆಲದ ಕೊರತೆ ಇಜ್ಜಿ ನಮ್ಮೆಟ್ಟು ಬೊಡಿತಿನಾತು ಪ್ರತಿಭೆಲುಂಡು ಯಾನ್ ಎಕ್ಕಡು ವೇದಿಕೆಗೆ ಬತ್ತಿನಾಗನೇ ಬಂಡೆ ಒಂಜಿ ನಿರೂಪಕರಂಡ ಪುರುಷನ್ನೇ ಅರ್ನ ಆ ಕಂಠರ್ದು ಪಾತೆರ್ನಾಗನೇ ಎಂಗ್ಲೆ ಖುಷಿ ಆಗ್ಬೋದು ಯಾನ್ ಭಾಗ್ಯನ್ನ ಪಾತೆರ್ನ ಬಾರಿ ಅಪರೂಪಡ್ ಹೊರಗೆ ನಾನು ಬಾರಿ ಪೊರ್ಲುದ ಒಂಜಾರ್ನ ಕಂಠ ಇಂಚಿನ ಪ್ರತಿಭೆ ಬಹುಶಃ ನಮ್ಮ ಸಮುದಾಯ ಉಂಡು ಬಂದ್ಬಿಡಕ್ಕೆ ನಮಗೆ ಪೆರ್ಮೆ ಆಪುನಂಚಿನ ವಿಚಾರ ಬಹುಶಃ ಬೇತೆ ಬೇತೆ ಕ್ಷೇತ್ರಡ್ ನಮ್ಮ ಪ್ರತಿಭೆಲೆಗೆ ಅವಕಾಶ ಕೊರ್ಪುನಂಚಿನ ಒಂಜಿ ಸಂದರ್ಭ ನಿರ್ಮಾಣ ಅವಡು ಎಂಗ್ಲ ಪೂನೆರ್ದು ಉದ್ಯಮಿಲಾಯನಂಚಿನ ಪ್ರಭಾಕರನ್ನೇ ಬೈದೇರಿ ಸುಯೋಗ್ ಶೆಟ್ರ್ ಬತ್ತಿತ್ತೇರಿ ಬೈದಿತ್ತೇರಿಗೆ ಬಹುಶಃ ಈ ಪರವರುಡುಪ್ಪುನಂಚಿನ ನಮ್ಮ ಸಮುದಾಯ ಉಡುಪ್ಪುನಂಚಿನ ಉದ್ಯಮಿ ನಕ್ಲೆಗೆ ನಿಕ್ಕಲು ಪರವರುಡು ಸುಮಾರು ಜನಕ್ಲೆಗೆ ಉದ್ಯೋಗ ಕೊಡ್ತುಪ್ಪಾರು ಪರವರ್ದ ಸೇವೆ ಮಸ್ತ್ ಮಲ್ತುಪ್ಪಾರು ಆಂಡ ನಮ್ಮ ಪುಣ್ಯಭೂಮಿ ನಮ್ಮ ಜನ್ಮಭೂಮಿಗೆ ನಿಖಲ ಸೇವೆದ ಅಗತ್ಯ ಉಂಡು ನಿಖಲು ಪರವರುಡಿತ್ತದು ನನ್ನ ಬರ್ಪುನಂಚಿನ ದಿನಟ್ಟು ಈ ನಮ್ಮ ಊರುಡು ನಿಖಲ್ನ ಉದ್ಯೋಗ ಸೃಷ್ಟಿ ಮಲ್ತು ಕೊಡ್ದು ನಮ್ಮ ಯುವಕರ ನಕ್ಲೆಗೆ ಮೂಲ ಉದ್ಯೋಗ ತಿಕ್ಕುಲ ಲೆಕ್ಕ ಮಲ್ತದು ನಮ್ಮ ಜವನಿಯರು ನಮ್ಮ ಅಪ್ಪಮ್ಮನ ಆರಾಧನೆ ಮಲ್ಪುನಂಚಿನ ಸಂದರ್ಭ ನಿರಂತರವಾದ ಆವೋಡು ಪನ್ಪುನಂಚಿನ ಎನ್ನಲ ಒಂಜಿ ಆಸೆ ಅಂಚಾದುಪ್ಪುನಾಗ ನಾಗರಾಜನ್ಯ ಬಂಡೇರು ದೇವಸ್ಥಾನ ಮಲ್ಪೋಡು ಬಂಟ ಸಮುದಾಯ ಭವನ ನಮಕ್ ದಾಲ ನಮ್ಮ ಮಾತೆರ್ಲ ಒಟ್ಟಿಗೆ ಒಗ್ಗಟ್ಟಿಡು ಮನಸ್ಸು ಮಲ್ತಂದಾಂಡ ಒಂದು ಮಲ್ಲ ವಿಚಾರನೆ ಹತ್ತಿ ಆಂಡ ಬಂಟ ಸಮುದಾಯಡ್ ಇನಿ ಪ್ರತಿಭೆಲೆಗೆ ಪ್ರೋತ್ಸಾಹ ಕೊರ್ಪುನಂಚಿನ ಸಂದರ್ಭಲ ಸೃಷ್ಟಿ ಅವಡು ಇನಿ ಬೋಡಿತಿನಾಥ ಪ್ರತಿಭೆಲು ಆರ್ಥಿಕವಾಯಿನಂಚಿನ ಪರಿಸ್ಥಿತಿ ಎಡ್ಡೆಜ್ಜಂದಿನಂಚಿನ ಸುಮಾರು ಪ್ರತಿಭೆಲು ನಮ್ಮ ಸಮುದಾಯಡ್ಲಲ್ಲ ಆ ಸಮುದಾಯಡ್ ಉಪ್ಪುನಂಚಿನ ಈ ಪ್ರತಿಭೆಲೆಗೆ ಸ್ಪಂದನೆ ಕೊರ್ಪುನಂಚಿನ ಸಂದರ್ಭ ಸೃಷ್ಟಿ ಅವರು ಪನ್ಪುನೆತ್ತ ಪಾತೆರನ್ ಪನೊಂದು ಸಮಯದ ಅಭಾವ ಉಂಡು ಈ ಮೂಜಿ ದಿನತ್ತ ಕಾರ್ಯಕ್ರಮಕ್ಕೆ ತೆರೆ ಮೆರತ್ತ ಪಿರವಡು ಬೆಂತಿನಂಚಿನ ಜನಕ್ಕೆಲ್ಲ ಪುದರ್ ದೇಜ್ಜಿಂದಾಂಡ ಯಾನಿ ವೇದಿಕೆ ಉಂತುದು ಪಾತೆರ್ನೇಕ್ ತಪ್ಪಾವು ಒಂದು ಎನ್ನುವೆ ಪುದರ್ ದೆಪ್ಪೆರ ಮಾತೆರಲ್ಲ ಪುದರ್ ದೆಪ್ಪೆರ ಉಂಡು ಆಂಡಲ ಸುಮಾರು ಜನ ಯಾನು ಅಶ್ವತ್ಥಣ್ಣನಂತೂ ಎಪ್ಪಲ ತೂ ಒಂದಿಪ್ಪೆ ನಮ್ಮ ಪುಷ್ಪಣ್ಣಲ್ಲ ತೂ ಒಂದಿಪ್ಪೆ ಎಂಗೆಲ್ಲ ಸುಧಾಕರ್ ಪೂಂಜೇರಿಲ್ಲ ತೂ ಒಂದಿಪ್ಪೆ ನಮ್ಮ ಬಂಡ್ ಸಂಘದ ಸೂರತ್ಕಲ್ ಬಂಡ್ ಸಂಘದ ಕುಲಾವಡು ಕಾವೂರು ಬಂಡ್ ಸಂಘದ ಕುಲಾವಡು ಈ ಮೆಕ್ಕಲು ಮಾತೆರಲ್ಲ ಶ್ರಮದಾನ ನಡೆದು ಇನಿ ಈತು ಪೊರ್ಲುದ ಇನಿ ಇಡೀ ಜಿಲ್ಲೆಗೆ ಮಾದರಿ ಆಪುನಂಚಿನ ಒಂದು ಗಣಪತಿದ ವಿಸರ್ಜನೆ ಕಾರ್ಯಕ್ರಮ ನಿಕ್ಕುಲು ಮಲ್ತದಾರಿ ಐಕ್ ಸೇರ್ದಿನಂಚಿನ ಬಾತ ನಮ್ಮ ತೀರ್ಥ ಚಾಡುಪ್ಪುನಂಚಿನ ಎನ್ನ ಅಕ್ಕ ನಕ್ಕಲು ಎನ್ನ ಮೆಗ್ದಿ ನಕ್ಕಲು ಎನ್ನ ಅಮ್ಮ ನಕ್ಕಲು ಎನ್ನ ಮೆಗ್ಗೆ ನಕ್ಕಲು ಫಲಯ ನಕ್ಕಲು ಅಕ್ಕುಲು ನಿಕ್ಲೆಡದ ಆಲ ಪನವದಾಸೆ ಕೇಂದಿಜೇರಿ ಅಕ್ಕುಲ್ ಕೇಂದಿ ನಿಕ್ಲೆಡ ಆಶೀರ್ವಾದ ಮಾತ್ರ ಅಂಚ ಸೇರ್ದಿನಂಚಿನ ಮಾತೆರ್ಲ ಜೋರಾದ ಅಕ್ಲೆಗೆ ತಾಟಿ ಬೊಟ್ಟುದು ಆಶೀರ್ವಾದ ಮಲ್ಪ್ಲೆ ಪನ್ಪುನ ಚಂದ್ರ ಸನ್ನೆ ರಂಗೋಳಿದ ಅರ್ನ ಪುದರ್ ಬಂದವರದು ಜೋರಾದ ಅಕ್ಲೆಗೆ ತಾಟಿ ಬೊಟ್ಟುದು ಆಶೀರ್ವಾದ ಮಲ್ಪ್ಲೆ ಪನ್ಪುನ ತಪಾತೆರ ಪರೊಂದು ಭಜನೆ ಮಲ್ಪುನಂಚಿನ ಬಾರಿ ದೇವರನ ಪುಣ್ಯವಾಯನಂಚಿನ ಕೆಲಸ ಹಿರಿಯಕ್ಕುಲು ಬಂತೇರ್ಗೆ ಕುಲೊಂದು ಭಜನೆ ಮಲ್ತಂದಾಂಡ ದೇವೇರು ಉಂತೊಂದು ಕೇನುವೆರ್ಗೆ ಉಂತೊಂದು ಭಜನೆ ಮಲ್ತಂದಾಂಡ ದೇವೇರು ನಲ್ತೊಂದು ಕೇನುವೆರ್ಗೆ ನಲ್ತೊಂದು ಭಜನೆ ಮಲ್ತಂದಾಂಡ ದೇವೇರು ಸಂಪೂರ್ಣವಾದ ಒಲಿವೇರ್ಗೆ ಪನ್ಪುನೆತ್ತ ಇನ್ನಿತ್ತ ಈ ಓಂಕಾರ ನಗರದ ಗಣಪತಿ ದೇವೇರ್ನ ಈ ಕಾರ್ಯಕ್ರಮ ಖಂಡಿತವಾದ್ಲ ಈ ಊರಿಗೂ ದೇವೇರು ಆರೋಗ್ಯ ಸುಖ ಶಾಂತಿ ನೆಮ್ಮದಿನ ಕೊರಡು ಈ ಕ್ಷೇತ್ರಕ್ಕೆ ಬತ್ತದು ಪ್ರಸಾದ ದೈದಿನಂಚಿನ ಮಾತೆರೆಗಳ ಎಡ್ಡೆ ಮಲ್ಪಾಡು ಈ ಚೌತಿದ ಪರ್ವಕಾಲಡ್ ಬೆನ್ಪುನಂಚಿನ ಮಾತೆಯನ್ನ ತೆರಮರೆ ಟುಪ್ಪುನಕ್ಲೆಗೆ ಅಕ್ಕಲ್ನ ಮಾತ ಕಷ್ಟ ನಿರ್ವಹಣೆ ಆವಾಡು ದೇವೇರ ಅಕ್ಲೆಗೆ ಮಾತೆರೆಗಳ ಆಯುರಾಗ್ರಿಗೆ ಸುಖ ಕೊಡ್ದು ಕೈಕಾರ್ಗೂ ಸುಖ ಕೊಡ್ದು ದೀರ್ಘಾಯುಷ್ಯ ಸುಖ ಕೊಡ್ದು ಅಕ್ಕಲ್ನ ಮಾತ ಆಸೆ ಇಲ್ಲ ಈಡೇರಿಸಾಡ್ ಪನ್ಪುನಂಚಿನ ಪಾತೆರನ್ ಪನೊಂದು ಕಡೆಕಾದ ಎನ್ನ ಪಾತೆರ ಖುಷಿ ಆದಿತ್ತನ ಎಂಕ್ಲ ತಾಟಿ ಬೊಟ್ಟದ ಆಶೀರ್ವಾದ ಮಲ್ಪ್ಲೆ ಪನ್ಪುನೆತ್ತ ಪಾತೆರನ್ ಪನೊಂದು ಎನ್ನ ರಡ್ಡು ಪಾತೆರ ವಿರಾಮ ಬರ್ಪೆ ಜೈ ಇನ್ ಜೈ ತುಳ್ನಾಡ್. ಮಂಗಳೂರು ಮಹಾನಗರ ಪಾಲಿಕೆದ ಮಹಾಪೌರರಾಯಿನಂಚಿನ ಆದರಣೀಯ ಸುಧೀರ್ ಶೆಟ್ಟರ್ನ ಮೊಟ್ಟಿಗೆಲ್ಲ ದಯಮಲ್ತದಾರೆ ವೇದಿಕೆಗೆ ಬರಡು ಬಂದು ವಿನಂತಿ ಮಲ್ತದಲ್ಲ ಕೆಲವು ವ್ಯಕ್ತಿಲೆ ಅಂಚನೆ
ವ್ಯಕ್ತಿಯಾದ ಇಷ್ಟ ಆಪುನೇಡ್ದು ಹೆಚ್ಚ ವ್ಯಕ್ತಿತ್ವವಾದ ಅಕ್ಲು ಇಷ್ಟ ಆಪೇರು ಅಕಲ್ನ ಪರಿಚಯ ಉಪ್ಪಾಡು ಇಜ್ಜಂದೆ ಉಪ್ಪಾಡು ಭೇಟಿ ಉಪ್ಪಾಡು ಅತನ ಪಾತೆರ ಕತೆ ಉಪ್ಪಾಡು ಇಜ್ಜಂದೆ ಉಪ್ಪಾಡು ಅಂಡ ನಿರಂತರವಾದ ನಮ್ಮ ಉಡಲ್ಡ್ ಅಕಲು ನೆನಪಾದ ಉಪ್ಪುಯರು ಅಂಚಿನ ಒಂಜಿ ವ್ಯಕ್ತಿತ್ವದಾರ ಪೂನಾದ ಒಂಜಿ ಪ್ರತಿಷ್ಠಿತ ಉದ್ಯಮಿ ತಮಣ್ಣ ಗ್ರೂಪ್ ಆಫ್ ಹೋಟೆಲ್ಸ್ದ CMD ಗೌರವಾನ್ವಿತ ಪ್ರಭಾಕರ ಶೆಟ್ರು ಒಡಿಯೂರು ಬಂಡ್ ಸಂಘ ಪುಣೆದ ಟ್ರಸ್ಟಿಯಾದ ತುಳುಕೂಟ ಪೂನಾದ ಟ್ರಸ್ಟಿಯಾದ ಲಯನ್ಸ್ ಕ್ಲಬ್ದ ಮಾಜಿ ಗುರಿಕರಾದ ಅನೇಕ ಸಂಘ ಸಂಸ್ಥೆಲೇಡು ಮುತಾಲಿಕೆಯನ್ನು ವಹಿಸೊಂದು ಸಾಮಾಜಿಕವಾದ ಧಾರ್ಮಿಕವಾದ ಅರ್ನ ಸೇವೆಯನ್ನು ಸಂದಾವನಂಚಿನ ಒಂಜಿ ಮಲ್ಲ ಗುಣದಾರ ಗೌರವಾನ್ವಿತ ಪ್ರಭಾಕರ್ ಶೆಟ್ರು ಇನಿತ ಈ ಸುಧರ್ಮ ಸಭೆಟ್ ನಮ್ಮೊಟ್ಟಿಗೆಲ್ಲೇರು ಇತ್ತೆ ಅರಿಡ್ದು ಭಿನ್ನಾದಿಗದ ರಡ್ಡು ಪಾತಿರ. ಓಂ ಶ್ರೀ ಗುರುಭ್ಯೋ ನಮಃ. ಸುಖಕರ್ತ ದುಃಖಹರ್ತ ವಾರ್ತಾ ವಿಘ್ನಾಚಿ ನುರ್ವಿ ಪೂರ್ವಿ ಪ್ರೇಮ್ ಕೃಪಾ ಜಯಾಚಿ ಸರ್ವಾಂಗಿ ಸುಂದರ ಉಟಿಸೆಂಡುರಾಚಿ ಕಂಠಿ ಝಲ್ಕೆ ಮಾಲ್ ಮುಕ್ತ ಫಲಾಚಿ. ಜೈ ಗಣೇಶ ಜೈ ಗಣೇಶ ಜೈ ಗಣೇಶ. ಒಂದು ಗಣಪತಿ ದೇವರನ್ನ ಪ್ರಾರ್ಥನೆ ಎಂಕಲು ಪೂರ ಮಹಾರಾಷ್ಟ್ರಡ್ ಒಂದು ಪನದುಪ್ಪುವ ಐಕ್ ಅರೆನ್ನು ಸುರುತಾದ ಗಣಪತಿ ದೇವರ ನೆನೆತೊಂದು ಇನಿತ ಕಾರ್ಯಕ್ರಮದ ಬಂಟರಯಾನೆ ನಾಡವರ ಮಾತ್ರ ಸಂಘ ಅಂಚನೆ ಶ್ರೀ ಸಿದ್ಧಿವಿನಾಯಕ ಪ್ರತಿಷ್ಠಾನದ ಅಧ್ಯಕ್ಷರು ಅಜಿತಣ್ಣ ಅಂಚನೆ ಸಮಾಜೋಡು ಮದ ಮಸ್ತ್ ಕೆಲಸ ಮಲ್ದಿನ ನಮ್ಮನ ನಾಗರಾಜಣ್ಣೆ ಉಲ್ಲೇರು ಅಂಚನೆ ಮಿಥುನ್ ರೈಕಲ್ ಉಲ್ಲೇರು ಅಂಚನೆ ಆಡ್ವೇರ್ನಲ್ಲಿ ಉಲ್ಲೇರು ಸುಧಿರಣ್ಣೆಲ್ಲ ಇತ್ತ ಬತ್ತೇರು ಅಂಚೆ ಪೂರ ಟ್ರಸ್ಟಿದ ಪೂರ ಪದಾಧಿಕಾರಿಗಳು ಅಂಚನೆ ತಿರ್ತ ಕುಲ್ದಿನ ಪೂರ ಗಣ್ಯಾದಿ ಗಣ್ಯರಿಗೆ ಯಾನ ವಂದನೆ ಮಲ್ತೊಂದುಲ್ಲ. ಯಾನ ಪೂನದ ಕರ್ಮಭೂಮಿಡು ಓದಿನೇ ಪೂನೋಡು ಗಣೇಶೋತ್ಸವ ಭಾರಿ ಪೊರ್ಲು ಮಲ್ಪುವೇರು ಅವು 10 ದಿನತ ಗಣೇಶೋತ್ಸವ ಒಪ್ಪುಂಡು 131 ವರ್ಷೋಡು ದುಂಬು ಗಣೇಶೋತ್ಸವ ಪೂನಡೇ ಸ್ಟಾರ್ಟ್ ಆತೀನಿ. ಆ ಸ್ಟಾರ್ಟ್ ಮಲ್ದಿನಾರು ಲೋಕಮಾನ್ಯ ಬಾಲ್ ಗಂಗಾಧರ ತಿಲಕ್ ಅರ್ನ ಉದ್ದೇಶ ಅಂಚನೆ ಇತ್ತಂಡು ದಯಪಂಡಗ ಅದಾಗ ಬ್ರಿಟಿಷನ್ನ ಕಾಲ ಇತ್ತಂಡು ಪೂರ ಹಿಂದೂನಗಲ್ಲಿ ಒಟ್ಟು ಮಲ್ಪೋಡು ಬೊಕ್ಕ ಬ್ರಾಹ್ಮಣರನ್ನ ಬೊಕ್ಕ ಇತರ ನಮ್ಮನ ಹಿಂದೂನಗ ಜಾತಿ ಒಟ್ಟು ಮಲ್ತದು ಒಂಜಿ ಉತ್ಸಾಹ ಮಲ್ಪೋಡು ಬೊಕ್ಕ ಇಲ್ಲಡ್ದು ನಮ್ಮ ರಸ್ತೆಗೆ ಬತ್ತದು ನಮ್ಮ ಆ ವಿಜಯಮಾಡಿ ಮಲ್ಪೋಡು ಬಂದು ಅರ್ನ ಉದ್ದೇಶ ಇತ್ತಂಡು ಆ ಉದ್ದೇಶಡು ಇನಿ ಪೂರ ಜಗತ್ತಡೆ ಒಂದು ನಮ್ಮ ಭಾರತ ದೇಶತ್ ಪಿದಾಯ ದೇಶವುಳ್ಳ ಗಣೇಶೋತ್ಸವ ನಮ್ಮನ ಹಿಂದೂನಗು ಪೂರ ಮಲ್ತೊಂದುಲ್ಲೇರು ಆಗಲೇ ಪೂರ ಯಾನ ಧನ್ಯವಾದ ಕೊಡೊಂದುಲ್ಲ. ಅಂಚನೆ ಇನಿತ ಭಾರಿ ಒಂಜಿ ಪೊರ್ಲುದ ಕಾರ್ಯಕ್ರಮ ಎಂಕ್ ಗುರುಪುರದ ಅಧ್ಯಕ್ಷರು ಸಂತೋಷ್ ಅಣ್ಣೆ ಅಂಚೆ ಆಶಕ್ಕ ಅಜಿತ್ ರೈಕಲು ಫೋನ್ ಮಲ್ತೇರು ಬಲ್ಲೆ ಯಾನ ಮೂಲ ಪಾತ್ರೆ ಬೋದಿನತ್ ಯಾನ ಇನಿ ಗಣೇಶ ದೇವರನ್ನ ಯಾನ ಆಶೀರ್ವಾದ ತೊಂಡಬೋದಿನಿ ಆರೆಗೆ ಪ್ರಾರ್ಥನೆ ಮಲ್ಪರಬೋದಿನಿ ಅಂಚಾದ ಎಂಕ್ ಕೊಡ್ತಿನ ಪೂರ ಮರ್ಯಾದಿನ ಯಾನ ಪೊರ್ಲೂರ್ದೆ ತಂದು ಅಂಚೆನೆ ಸೇರಿದಿನ ಪೂರ ಭಕ್ತರಿಗೆ ಆಯುರ ಆರೋಗ್ಯ ಸುಖ ಶಾಂತಿ ನೆಮ್ಮದಿ ಕೊರಡು ಪನೊಂದು ಗಣೇಶ ದೇವರ ಪ್ರಾರ್ಥನೆ ಮಲ್ತಂದು ಎನ್ನ ರಡ್ಡು ಪಾತ್ರೆ ಮುಗಿಪುವೆ. ಸರ್ವೇ ಜನ ಸುಖಿನೋ ಭವಂತು. ಮೊದಲೇ ನಮ್ಮೊಟ್ಟಿಗೆ ಕುಡ್ಲದ ಮಹಾಪೌರ್ಯರೇನಂಚಿನ ಗೌರವಾನ್ವಿತ ಸುಧೀರ್ ಶೆಟ್ರುಲೇರು ಕೋಡೆದ ದಿನೋಟವರೆಗೆ ಚಾವಡಿನ ಅಭಿನಂದನೆ ಮಲ್ದ ಅಂಡ ಸಭಾ ಸಂಪ್ರದಾಯ ಪ್ರಕಾರ ಅಜಿತ ನೆರೆನಿತ್ತೆ ಆತ್ಮೀಯವಾದ ಶಾಲು ಪಾಡ್ದು ಎದುಕೊಂಡೊಂದುಲ್ಲೇರು. ದೀಪದ ಲೆಕ್ಕ ಬದುಕೊಡುಗೆ ದಯಪಂಡ ಅಂಡ ಆ ದೀಪ ಒಂಜಿ ಮಹಾರಾಜನ ಅರಮನೆಟ ಏತೆ ಬುಲ್ಪುನು ಒಂಜಿ ಬಡವನ ಗುಡಿಸಲ್ಡೆಲ್ಲ ಕೊರ್ಪುಣಿಗೆ ಈ ಪಾತೆರ ಒವೆ ಒಂಜಿ ಜಾತಿ ಮತದ ಭೇದ ಇಜ್ಜಂದೆ ಬಡವೆ ಬಲ್ಯದ ಪಂದೆ ಅಂತಿರ ಇಜ್ಜಂದೆ ಚೋಡು ನಿರ್ದಿಷ್ಟ ಪಕ್ಷರು ಗುರುತಿಸಿ ಅಂಡಲ ಪಕ್ಷಾತೀತವಾದ ಆರು ಅಜಾತನೆ ಮಲ್ತ ಪ್ರವೀಣ್ ಚಂದ್ರ ಆಳ್ವೇರು ಒವೆ ಸಮಸ್ಯೆ ಎತ್ತಂಡಲ ತಕ್ಷಣ ಸ್ಪಂದನೆ ಮಲ್ಪ ಮಂಗಳೂರು ಮಹಾನಗರ ಪಾಲಿಕೆದ ವಿಪಕ್ಷ ನಾಯಕರಾದ ಕಾಂಗ್ರೆಸ್ ಪಕ್ಷದ ಅವರಿ ನಾಯಕರಾದ ಮಾತ ಜನಕುಲ್ಲಲ ಒಂಜಿ ಉಡಲ್ ಗೆಂದಿನಾರು.
ಬಾರಿ ವಿಜೃಂಭಣೆಡು ಆಪುನಂಚಿನ ಗಣೇಶೋತ್ಸವ ಅವಲ ಮಂಗಳೂರು ಮಹಾನಗರ ಪಾಲಿಕೆದ ಹೃದಯ ಭಾಗಡ್ ಐಟ್ಲ ಎಂಕಲ ನಾಯಕರು ಮಿಥುನ್ ರೈಕುಲು ಪಂಡೇರು ಈ ವೇದಿಕೆ ಬಂಡ ಸರ್ವಧರ್ಮ ಸರ್ವ ಜಾತಿ ದಕ್ಕಲು ಬತ್ತದು ಮೂಲು ವಿಜೃಂಭಣೆಡು ಪಾಲ್ಗೊಳ್ಳುವೇರು ಈ ವೇದಿಕೆ ಒಂಜಿ ಇಡೀ ಜಿಲ್ಲೆಗೆ ಇಡೀ ರಾಜ್ಯಗೆ ಸಮಾಜಕ್ಕೆ ಒಂಜಿ ಉದಾಹರಣೆ ಇನಿ ಬಂಟ ಸಮಾಜ ಐಟ್ಲ ಬಂಟರ ಮಾತೃ ಸಂಘ ಈತ ಪೊರ್ಲುದ ಒಂಜಿ ಕಾರ್ಯಕ್ರಮನು ಏರು ಪ್ರತಿ ಸರಿ ಪನ್ಪೇರಿ ಒಂಜಿ ಸಂಸ್ಕೃತಿ ತುಳು ಸಂಸ್ಕೃತಿ ಪಂಡ ನಮ್ಮ ನೆಲದ ಸಂಸ್ಕೃತಿ ಐಟ್ಲ ಆ ಸಂಸ್ಕೃತಿನ ಒರಿಪು ನಡೆ ಬಂಟ ಸಮಾಜ ಬಾರಿ ಮಲ್ಲ ಕೆಲಸ ಮಂತಂದುಂಡು ಐಕ್ ಉದಾಹರಣೆ ನಮ್ಮ 18 ವರ್ಷ ಎಂಚಿನ ಗಣೇಶೋತ್ಸವದ ಮೆರವಣಿಗೆ ಆಪುಣು ಶೋಭಾಯಾತ್ರೆ ಪಂಡ ಅವು ನಿಜವಾದ ಮಾತೇರ್ಲ ಅವಂಜಿ ಪುಗರ್ತೆ ಪಡ್ತೀನಿ ದಯ ಪಂಡ ಗಣಪತಿನ ಎದುರು ಒವೇ ಥರದ ಇಂಚಿನ ಟ್ಯಾಬ್ಲೋ ಟ್ರಕ್ ಡ್ಯಾನ್ಸ್ ಇಜ್ಜಂದೆ ಆ ಒಂಜಿ ಭಜನೆ ಪನೊಂದು ಆತ ಪೊರ್ಲುಡು ದಯ ಪಂಡ ಒಂಜಿ ಇನಿ ಶಿಸ್ತುಬದ್ಧವಾಯಿನ ಒಂಜಿ ಮೆರವಣಿಗೆ ಮಂದೊಂದು ಪೋಪುನಂಚಿನ ಆ ಇಂಜಿನ ಪನ್ಪೇರವು ನಮ್ಮ ಶೋಭಾಯಾತ್ರೆ ಆ ಶೋಭಾಯಾತ್ರದ ಒಂಜಿ ಪೊರ್ಲುನ್ ತೂಯರೆ ಭಾರಿ ಖುಷಿ ಅಂಚಾದು ಜನಕ್ಕುಲು ಪನ್ಪೇರು ಆ ನಮ್ಮ ತುಳುತ ಸಂಸ್ಕೃತಿನ ಆ ನಮ್ಮ ಸಂಸ್ಕೃತಿನ ಒರಿಪುನಡೆ ಬಂಟ ಸಮಾಜ ಭಾರಿ ಎದುರುಡು ಒಂದು ಇನಿ ಮಂಗಳೂರು ಮಹಾನಗರ ಪಾಲಿಕೆದ ಹೃದಯ ಭಾಗ ಇನಿ ಮಲ್ಲ ಬಿಲ್ಡಿಂಗ್ದ ವ್ಯವಸ್ಥಾಪನಡೆ ಉಂಡು ಇನಿ ನಮ್ಮ ಸಮಾಜ ಮಾತ ದೇವಸ್ಥಾನ ಆದುಪ್ಪು ಅತ್ತು ಸಮಾಜ ಮಂದಿರ ಆದುಪ್ಪು ಅವಳು ಮಸ್ತ್ ಕೆಲಸ ಮಂದಿರಕ್ಕಲು ಏರ್ಪಂಡ ಮಸ್ತ್ ದಾನ ಧರ್ಮ ಮನ್ಪುನಕ್ಕಲು ಏರ್ಪಂಡ ಅವು ಬಂಟ ಸಮಾಜದಕ್ಕಲು ದಯ ಪಂಡ ಅಕ್ಲಿಗೆ ಸಮಾಜದ ಬಗ್ಗೆ ಭಾರಿ ಕಾಳಜಿ ಪುಣು ಅಂಚಾದುಪ್ಪುನಾಗ ಈ ಬಿಲ್ಡಿಂಗ್ ಮನ್ಪುನ ಮಲ್ಲ ಅವು ವಿಷಯನೆತ್ತು ಆಂಡ ಇನಿ ನಮ್ಮ ಸಮಾಜ ಬಿಲ್ಡಿಂಗ್ ದೇವಸ್ಥಾನ ಮನ್ಪುನ ಸಮಾಜದ ಜಾಸ್ತಿ ಶಿಕ್ಷಣಕ್ಕೆ ಒತ್ತು ಕೊಡ್ತೀನಿ ಅಂಚಿನ ಸಮಾಜ ಎಜುಕೇಷನ್ ಇಸ್ ಅ ವೆರಿ ಪವರ್ಫುಲ್ ವೆಪನ್ ಟು ಚೇಂಜ್ ದ ಸೊಸೈಟಿ ಇಂದು ಐಕ್ ಬೋಡದು ಶಿಕ್ಷಣದ್ದು ಮಾತ್ರ ಅವು ಸಾಧ್ಯ ಅಂಚಾದು ಪುನಗ ದುಂಬುದ ಕಾಲಡು ಏತೋ ವರ್ಷದ ದುಂಬು ನಮ್ಮ ಮಕ್ಕಳು ಸುಳ್ಯ ಪುತ್ತೂರು ಅಲ್ಬರ್ದು ಬರ್ಪುನ ಜೋಕ್ಲಿಗೆ ಹಾಸ್ಟೆಲ್ ಮನ್ಪರಬಾರ್ದು ಬನ್ಸ್ ಹಾಸ್ಟೆಲ್ ಐಟ್ಲ ಸರ್ವ ಧರ್ಮದಕ್ಲಿ ಸರ್ವ ಜಾತಿ ದಕ್ಲಿಗೆಲ್ಲ ಅವಕಾಶ ಕೊಡ್ತಾ ದಯಪಂಡ ಅಪಗ ಮಾತ್ರ ಸಮಾಜನ ಬದಲಾವಣೆ ಮನ್ಪರ ಸಾಧ್ಯ ಉಂಡು ಆ ಕಾಲಡು ಸುಳ್ಳ್ಯಾಡು ಬತ್ತದು ಮೂಲು ಹೃದಯ ಭಾಗಡು ಒಂಜಿ 3-4 ಕಾಲೇಜ್ ಉಪ್ಪು ಒಂಜಿ ಎಲೋಶಿಯಸ ಗೌರ್ಮೆಂಟ್ ಕಾಲೇಜಾ ಒಂದು ಗಣಪತಿ ಸ್ಕೂಲ ಅಂಚ ಕೆನರಾ ಸ್ಕೂಲ ಅಂಚಿನ ಕೆಲವು ಹೃದಯ ಭಾಗಡು ನಮ್ಮ ಕಾಲೇಜ್ ಇತ್ತೀನಿ ಸುಳ್ಳ್ಯಾಡ್ದು ಆ ಟೈಮ್ ಬಿಡು ಕುಡ್ಲ ಬರೋಡಾಂಡ ಮಧ್ಯಾಹ್ನ ಕಲ್ಪು ನೆಂಚ ಆಂಡ ಅಪಗ ನಮ್ಮ ಹಿರಿಯಕಲು ಚಿಂತನೆ ಮಂತದು ಶಿಕ್ಷಣಕ್ಕೆ ಒತ್ತು ಕೊಡ್ತೇವೆ ಅದು ಅಂಚದು ಪುನಗ ನಮ್ಮ ಇನಿ ನಮ್ಮ ಸಮಾಜ ಖಾಲಿ ನಮ್ಮ ಜಾತಿ ದಕ್ಲಿಗತ್ತು ನಮ್ಮ ಧರ್ಮದಕ್ಲಿ ಮಾತ್ರ ಬಾಕಿ ದಕ್ಲಿಗ್ಲ ಶಿಕ್ಷಣಕ್ಕೆ ನಮ್ಮ ಸಹಕಾರ ಮನ್ಪೋಡು ಇನಿ ಶಿಕ್ಷಣ ನಮ್ಮ ಏಪ ನಮ್ಮ ಶಿಕ್ಷಣಕ್ಕೆ ಒತ್ತು ಕೊರಪ ಅಪಗ ನಮ್ಮ ಸಮಾಜ ಎಡ್ಡಾಪುಣಿಗೆ ಇನಿ ಹೆಂಗೆ ಗೊತ್ತಿಜಿ ಯಾನು ನಿಜವಾದ ಕೋಡೆ ಬರೋಡ್ತೀನಿ ಮಿಥುನ್ ರೈಕುಲ್ಲ ಇನಿ ಬರ್ಪೇರಿ ಎಂಕಲ ನಾಯಕರು ಇನಿ ಯುವ ನಾಯಕರು ಎಂಗಲ ಮಿಥುನ್ ರೈಕುಲು ಆಕಲು ಆರು ಈ ಎಲ್ಲೆ ಪ್ರಾಯಡ್ಲ ಎಂಗ್ಲ ಕರ್ನಾಟಕ ಪ್ರದೇಶ ಕಾಂಗ್ರೆಸ್ದ ಪ್ರಧಾನ ಕಾರ್ಯದರ್ಶಿ ಅದುಲ್ಲೇರಿ ಆರು ದಾದ ಬಂಡೇರು ಬಂಡ ನಮ್ಮ ಮೆರವಣಿಗೆ ನೇಕು ಪೋಡು ಶೋಭಾಯಾತ್ರದ ಸಂದರ್ಭಡು ತೂವೋಡು ನಮ್ಮ ಒಟ್ಟಿಗೆ ಒಂತೆ ಪೆಜ್ಜೆ ಪಾಡೋಡು ಬಂಡ ನಮ್ಮ ನಡಪೋಡು ಪನ್ಪುನಂಚಿನ ಪಾತರಿನ ಮನೆದ ಹತ್ರ ಇನ್ನೆಂಕ್ಲು ಒಟ್ಟಿಗೆ ಬತ್ತ ಅರೆಗಿಲ ದೇವರಿಗೆ ಎಡ್ಡೆ ಮನ್ಪಾಡು ಆಂಡ ಎಂಕ್ ಅಭಿನಂದನೆ ಮಂತೇರಿ ದಾದೆಗೆ ಹೆಂಗೆ ಗೊತ್ತಿಜ್ಜಿ ದಯವಿಟ್ಟ ಮೇಯರ್ ಬಂಡೇರಿ ಒಂದು ಈರು ಪ್ರತಿಪಕ್ಷ ಮೂಲು ಎಂಗ್ಲ ಒಟ್ಟಿಗೆ ಎಂಗ್ಲ ಅಜಿತನ್ಯ ಬಗ್ಗೆ ನಾಗರಿಕ ಪೂರ ನಿಖಲ ಕೈಟ್ ಅಭಿನಂದನೆ ಮನ್ಪುನಂಚಿನ ಎಂಕ್ ಕಾರ್ಯಕ್ರಮದ ಹುಟ್ಟಿನಿಂದಲ ಗೊತ್ತಿಜಾಣ್ ಆಂಡ ಇಂಚಿನ ನಿಖಲು ಪ್ರೀತಿ ದೀತಾರೆ ಐಕ್ ಕಳಂಕ ಬರಂದಿಲಕ ನಮ್ಮ ಸಮಾಜ ಸೇವೆ ಮನ್ಪುನಿಟ್ಟು ನಿಖಲು ತಗೌನ್ ಅಂಗಿನ ತಗೌನ್ ಅಂಚಿನ ಕೆಲಸ ಮನ್ಪಂದೆ ಎಡ್ಡ ರೀತಿ ಕೆಲಸ ಮನ್ಪನೊಂದು ಎನ್ನ ಪಾತ್ರೆ ಮುಕ್ತ ಜೈ ಹಿಂದ್ ಜೈ ಕರ್ನಾಟಕ ಇತ್ತೆ ಸಿದ್ಧಿವಿನಾಯಕ ಪ್ರತಿಷ್ಠಾನದ ಟ್ರಸ್ಟಿ ಅಂಚನೆ ಒಂಜಿ ಪ್ರತಿಭಾನ್ವೇಷಣೆ ಪರಿಕಲ್ಪನೆದ ಮುಖಾಂತರವಾದ ಮದೆತಿಟ್ಟಿನಂಚಿನ ಅನೇಕ ಪ್ರತಿಭೆಗಳಿಗೆ ಬೊಲ್ಪು ಕಾಣತಿನಂಚಿನ ಒಂಜಿ ಕೀರ್ತಿ ಆಶಾಕ್ಕಗೆ ಸಂದುಂಡು ಇತ್ತೆ ಡಾಕ್ಟರ್ ಆಶಾ ಜ್ಯೋತಿರೇ ಮೇರಿಡ್ದು ಸೊಲ್ಮೆ ಸಂದ ಇತ್ತ ಮಲ್ತೊಂದುಲ್ಲೇರು ಸೇರಿದಿನ ಪೂರ್ವಜನಕ್ಲ ನಮಸ್ಕಾರ ಈತೊಂಜಿ ವಿಶಿಷ್ಟವಾಯಿನಂಚಿನ ಪುರ್ಲಕಂಟದ ಒಂಜಿ ಗಣೇಶೋತ್ಸವ ಆವಡುಂದಾಂಡ ಐಟ್ ಸಾರ ಸಾರ ಮನಸ್ಸುಲು ಸಾರ ಸಾರ ಕೈಕುಲು ಸೇರಂಡ ಮಾತ್ರ ಒಂದು ಆಪಿನಿ ಶಂಕರಾಚಾರ್ಯರ ಪಂತೆರಿಗೆ
ಅರೆ ಶಂಕರಡನೆ ದೇವರಡನೆ ಕೇಂದ್ರ ಪಂತೇರು ಒಂಜಿ ಥ್ಯಾಂಕ್ಸ್ ಬೊಕ್ಕ ಒಂಜಿ ಫರ್ಗಿವ್ನೆಸ್ ಪಣ ಕ್ಷಮೆ ಬೊಕ್ಕ ಧನ್ಯವಾದ ಒಂದು ರಡ್ಡು ಮಸ್ತ್ ಇಂಪಾರ್ಟೆಂಟ್ ನಮ್ಮ ಲೈಫ್ ಅಂಚಾದ ಆ ಧನ್ಯವಾದನ ಒಂಜಿ ಪಣಿಯರೆ ಈ ಒಂಜಿ ಸೌಭಾಗ್ಯ ತಿಕ್ಕದಿನ ಅವು ದೇವರನ ಆಶೀರ್ವಾದ ಸುರೂಟು ದೇವರಿಗೆ ನಮ್ಮ ಥ್ಯಾಂಕ್ಸ್ ಪನೋಡು ದಯಪಂಡ ಈತ್ ಮಲ್ಲ ಒಂಜಿ ಕಾರ್ಯಕ್ರಮ ಈತ್ ಜನಕುಲು ಒಟ್ಟು ಸೇರಿದೀನಿ ಈತ್ ನವನೆದ ಕಾರ್ಯಕ್ರಮದ ಆನಗ ಒಂಜಿ ಚೂರ್ಲ ಚ್ಯುತಿ ಇಜ್ಜಂದಿ ಲೆಕ್ಕ ಮಲ್ತದ ಕೊನೋಡೊಂದು ಅಂಡ ಆರ್ನ ಆಶೀರ್ವಾದ ಇಜ್ಜಂದೆ ಅವು ಖಂಡಿತ ಸಾಧ್ಯ ಇಜ್ಜಿ ಮನಸ್ದ ಅಂತರಾಳಡ್ದು ಆ ಪರಮಾತ್ಮಗೊಂಜಿ ಮಲ್ಲ ಥ್ಯಾಂಕ್ಸ್ ಮೂಲಿನಿ ನಮ್ಮ ಕುಲ್ದ ಎಕಾಡೆಡ್ ದಿಂಚಿ ಅಧ್ಯಕ್ಷರಾವಡು ಪೂರ ಅಣ್ಣನ ಕುಲ್ ಪೂರ ಪಂಡೇರು ನಮ್ಮ ಹಿರಿಯ ಕುಲ್ ಮಲ್ತದ ಪೋತಿನಂಚಿನ ಭೂಮಿ ಇನ್ನು ಎಕಾಡು ನಮ್ಮ ಪುರೋಹಿತರ್ಲವರಿ ಪಂಡೇರು ಇಂಚಿನ ಒಂಜಿ ವ್ಯವಸ್ಥೆ ಸಿಟಿತ ನಡುಟ್ಟು ಅವು ಸಮುದಾಯ ಗುಂಡು ಪಂಡದು ಬಾರಿ ಲಕ್ಕಿ ನಮ್ಮ ಅಂಚೆ ಪುನಗ ಐಕ್ ಥ್ಯಾಂಕ್ಸ್ ಪನೋಡು ಅಂಡ ನಮ್ಮ ಹಿರಿಯಕ್ಲಿಗೆ ಥ್ಯಾಂಕ್ಸ್ ಪನೋಡು ಅಕಲಿನ ಫ್ಯಾಮಿಲಿಗೆ ಕೊರ್ಪಿನಂಚಿನ ಅಕಲಿನ ಸಂಸಾರಕ್ಕೆ ದೀದು ಪೋಪಿನಂಚಿನ ದುಡ್ಡುನು ಬದುಕನ ಅಕಲು ಸಮಾಜಗೋಸ್ಕರ ಇನಿ ದಾನ ಮಲ್ದೇರು ಅಪಗ ನಮ್ಮನ ಉಲಾಯ ಒಂಜಿ ಪ್ರಶ್ನೆ ಬರ್ಪುಂಡು ನಮ್ಮ ಇನಿ ದಾದ ಮಲ್ತೊಂದುಲ್ಲ ವಾ ತಾದಿಡ್ ಪೋಂದುಲ್ಲ ಪಂಡದ ಅಂಚಾದ ಆ ಹಿರಿಯರ್ನಕ್ಲೆಗ್ ಮನಸ್ಸದ ಉಲಾಯ್ದ ಒಂಜಿ ರಿಸ್ಪೆಕ್ಟ್ಸ್ ಭಕ್ತಿ ಜಿಂಜಿದಿನ ಅಂಚಿನ ಒಂಜಿ ಪ್ರಣಾಮಲೇನು ಅಂಚನೆ ಧನ್ಯವಾದಲೇನೆ ನಾನು ಸಮರ್ಪಣೆ ಮಲ್ತೊಂದುಲ್ಲ ಈ ಕಾರ್ಯಕ್ರಮ ಅವಡು ನನಗ ಒರಿಯೊರಿ ಅಡ್ದ ಆಪಿನತ್ತು ತೋಜುನಂಚಿನ ಮೋನೆಲ್ ಬೇತೇಪು ಅಂಡ ಬೆನ್ಪಿನಂಚಿನ ಕೈಕುಲ್ ಬೇತೇನೆ ಅಕುಲ್ ತೋಜುನೇ ಇಜ್ಜೇರು ಕೆಲವಾರು ಸಮಿತಿದ ಕುಲು ರಡ್ರಡ್ಡು ದಿನೊಟ್ಟು 1:30 ಗಂಟೆಗೆ ರಾತ್ರಿ ಇಲ್ಲಡೆ ಪೋನಾಗ ಕೆಲವು ಸಮಿತಿದ ಕುಲು ದೇವರೇನು ಕಾಪುನು ಪಂಡದು ಇಡೀ ದಿನ ರಾತ್ರಿ 24/7 ಮೂಲೆ ಉಲ್ಲೇರಕುಲ್ ಅಂಚಾದ ಆ ನಮ್ನೆದ ವಾಲಂಟಿಯರ್ಸ್ ಆ ನಮ್ನೆದ ಸ್ವಯಂ ಸೇವಕೇರಿನಿ ನಮ್ಮ ಒಟ್ಟು ಗಿತ್ತಿನೇ ದಾಸ್ತ್ರ ಈ ಕಾರ್ಯಕ್ರಮ ಮಲ್ಪರೆ ಸಾಧ್ಯ ಆತಂಡು ಆ ಪೂರ ಸ್ವಯಂ ಸೇವಕರಿಗೆ ಅಕ್ಲಿಗೆ ಪೂರ ಒಂಜಿ ಶಿರಶಾಷ್ಟಾಂಗ ನಮಸ್ಕಾರನ್ ಪಾಡೊಂದು ಧನ್ಯವಾದ ಪನೊಂದುಲ್ಲೆ ಈ ವಾಲಂಟಿಯರ್ಸ್ ಪಂಡಿಪೇಟಿಗೆ ಸಂಘಟನೆಗೆ ಒಂಜಿ ಪೂರಕವಾದ ಐಕ್ ಸಂಚಾಲಕೇರ್ನಕುಲು ಸಮನ್ವಯಕಾರ್ಯರ್ನಕುಲು ಅಂಚನೆ ಪೂರ ಸಂಘಟನಾ ಸಮಿತಿಲು ಮಿಗುಲು ಪೂರ ಕಾರಣ ಪಂಡದಿತ್ತೇನೆ ಪಂಡಿಲೆಕ್ಕನೆ ಸಂಘಟನಾ ಸಮಿತಿದ ಪೂರ ಸದಸ್ಯರು ಅಂಚನೆ ಸಂಚಾಲಕೇರ್ನಕಲು ದಯಮಲ್ತದು ಓಲಿತ್ತರ್ನಲ್ಲ ಹೊರ ಬತ್ತದು ಪೂರ ಸ್ಟೇಜ್ ನಿಕುಲ್ ಪಿರ ಸೇರೋ ನೋಡು ಯಾನು ಎನ್ನ ಧನ್ಯವಾದ ಅರ್ಪಣೆಯನ್ನು ಕಂಟಿನ್ಯೂ ಮಲ್ತೊಂದಿಪ್ಪೆ ಮತ್ತು ನಿಕುಲ್ ಓಲಿತ್ತನಲ್ಲ ಹೊರ ಬತ್ತದು ಸ್ಟೇಜ್ ಸೇರೋ ನೋಡು ಪಂಡದು ಎನ್ನ ಕಳಕಳಿತ ವಿನಂತಿ ಬಲೆ ಪಿರವುನ್ ತೋಡ್ಚಿ ದೇವೇರೇನ ಈತು ಪೊರ್ಲುದ ಮೂರ್ತಿನ ಮಲ್ಪೆರೆ ಕಾರಣೀಭೂತರಾಯನಕುಲು ರಾಮದಾಸ್ ಆಚಾರ್ಯರ್ನಕಲ್ನ ಶಿಷ್ಯರು ಈತು ವರ್ಷದ ದಿಂಚಲ ಮಲ್ತೊಂದೇ ಉಲ್ಲೇರು ಅವು ನಮ್ಮ ಬಾಲಂ ಭಟ್ರನ ರಾಧಾಕೃಷ್ಣ ದೇವಸ್ಥಾನಡು ತಯಾರಾದ ವಿಜೃಂಭಣೆಡು ನಮಕ್ ಬಂಡ್ಸ್ ಹಾಸ್ಟೆಲ್ಗೆ ಬರ್ಪೋಣು ಮಸ್ತ್ ಕೋಡಿಡು ಗಣಪತಿಲು ಆವೊಂದಿಪ್ಪು ಮಾತ್ರ ದಿನ ಕಳೆಜಿಂಜುನಂಚಿನ ಒಂಜಿ ದೇವರೇನು ಯಾನು ಮೆರೆನೆ ತೂತೀನಿ ಇನ್ ಪನ್ಪಿನಂಚಿನ ಬಾರಿ ಒಂಜಿ ಖುಷಿ ಇಟ್ಟಲ ಬಾರಿ ಒಂಜಿ ಹೆಮ್ಮೆ ಇಡ್ಲ ಯಾನು ಪನೊಂದುಲ್ಲೆ ಅಂಚಾದ ರಾಮದಾಸ್ ಆಚಾರ್ಯರ್ನ ಶಿಷ್ಯರಾಯ್ನಂಚಿನ ಆಚಾರ್ನಕ್ಲಿಗೆ ಈ ಮೂರ್ತಿ ಮಲ್ತಿನೇಕ್ ಎಂಕಲ್ನ ಧನ್ಯವಾದಲೇನು ಸಮರ್ಪಣೆ ಮಲ್ತೊಂದುಲ್ಲೆ ಪೂಜಾ ಕಾರ್ಯಕ್ರಮಲು ದೇವರೇನು ಕನತದ ಮೂಲ ಕುಲ್ಲಾಯ್ಬೋಕ ಗಣಪತಿ ಪಂಡಿಪೆಟ್ಟಿಗೆ ನಮ್ಮ ಪೂರ ಅಲರ್ಟ್ ಆಪ ದಯಪಂಡ ಗಣಪತಿ ಆತ ಸುಲಭದ ಒಂಜಿ ದೇವರತ್ ಅರೆ ಗೆಡ್ಡೆಡ್ಡೆ ಭಕ್ಷ್ಯ ಬೋಡು ಲಾಯ್ಕ್ ಮಲ್ತದ ನೈವೇದ್ಯ ಮಲ್ಪೋಡು ಬಾರಿ ಶಿಷ್ಟಾಚಾರಡು ಪೂಜೆ ಮಲ್ಪೋಡು ಅಂಚೆ ಪುನಗ ಆ ಪೂಜೆದ ಧಾರ್ಮಿಕ ಕಾರ್ಯಕ್ರಮಲು ಓ ಪೂರ ಇಪ್ಪಡು ಐನ್ ಪೂರ ನಡಪಾದ ಕೊಡ್ತೀನಿ ಅಂಚಿನ ಗಿರಿ ಭಟ್ರು ಅಂಚನೆ ಆರ್ನ ತಂಡ ಗಿರಿ ಭಟ್ರು ಸತ್ಯ ಭಟ್ರು ಅಂಚನೆ ಆರ್ನ ತಂಡಗ ಎನ್ನ ಧನ್ಯವಾದಗಳು. ಈ ಸತಿ ನಮ್ಮ ಸಂಘಟಕರು ನಮ್ಮ ಸಂಚಾಲಕರನ್ನ ಕುಲ್ಪೂರ ಆಲೋಚನೆ ಮಲ್ತೇರು ನಮ್ಮ ಒಂಜಿ ಸಂಘಟನೆ ಮಲ್ಪೋಡು ಅನ್ನಾಗ ನಮ್ಮ ಒಂಜಿ ಹೊರೆ ಕಾಣಿಕೆದ ಕಾನ್ಸೆಪ್ಟ್ನ ಒಂಜಿ ಪೂರ ಆಲೋಚನೆ ಮಲ್ತೇರು ಅಪ್ಪಗ ನಮ್ಮ ಬಂಟರಿಯಾನೆ ನಾಡವರ ಮಾತೃ ಸಂಘದ ವ್ಯಾಪ್ತಿಯೇ ತುಂಡು ಪಂಡ ಕುಂದಾಪುರದ ಪತ್ತದ ಕಾಸರಗೋಡು ಮುಟ್ಟಲ್ಲ ಉಂಡು ಅಂಚೆ ನಮ್ಮ ರಿಕ್ವೆಸ್ಟ್ ಮಲ್ತ
ಪೂರ ಬಂಟೆರ್ನ ಸಂಘಲಿಗೆ ಪೂರ ಬಂಟೆರ್ನ ಮುಖಂಡರ್ನಕ್ಲಿಗೆ ಇಂಚೆ ಇಂಕ್ಲಿಗೆ ಒಂತೆ ಹೊರೆ ಕಾಣಿಕೆ ಬೋರ್ಡು ಮೂಲು ದೇವರ ನಡಿಗೆಗೆ ಅನ್ನ ಸಂತರ್ಪಣೆಗೆ ಬೋರ್ಡ್ ಹಾಕೊಂಡು ಪಂದ ಮಸ್ತ್ ಅಭೂತಪೂರ್ವವಾದ ನಂಚಿನ ಒಂಜಿ ಅಕ್ಕಲು ರೆಸ್ಪಾನ್ಸ್ ಕೊಡ್ತೇರೆ ಐಕ್ಯಾನ ಮಸ್ತ್ ಅಕ್ಲಿಗೆ ಥ್ಯಾಂಕ್ಸ್ ಪಣೊಂದುಲ್ಲೆ ಹೊರೆ ಕಾಣಿಕೆ ಕಡಪರ್ದಿ ನಂಚಿನ ಪೂರ ಬಂಟೆರೆ ಸಂಘಲಾದಿಪ್ಪು ಪೂರ ಒರಿನ ಲೀಡರ್ಸ್ ಆದಿಪ್ಪು ನಿಕ್ಲಿಗೆ ಪೂರ ಥ್ಯಾಂಕ್ಸ್ ಮೂಜಿ ದೇವಸ್ಥಾನಲ್ಲಿ ನಾನು ಸ್ಪೆಸಿಫಿಕ್ ಆದ ಮೆನ್ಷನ್ ಮಲ್ಪೊಡ್ನೆಟ್ಟು ನಮ್ಮ ಸುಬ್ರಹ್ಮಣ್ಯ ದೇವಸ್ಥಾನ ಅಕಲಿಗೆ ಒಂಜಿ ಕಾಲ್ ಪೋಂಡ ಯಾವ ಅಕಲ್ನ ಹೊರೆ ಕಾಣಿಕೆ ತಯಾರಾದ ಇಡೆ ಬರ್ಪೋಣು ಸೌತಡ್ಕ ದೇವಸ್ಥಾನ ಅಲ್ಪದೆಲ್ಲ ಪ್ರಸಾದ ನಮಕಿಡೆ ಇನ್ನು ಬೈದುಂಡು ಅಂಚನೆ ಕಟೀಲ್ದ ಅಪ್ಪೇನೆಲ್ಲ ಪ್ರಸಾದ ನಮಕ್ ಇಡೆಗೆ ಹೊರೆ ಕಾಣಿಕೆ ರೂಪೋಡು ಬೈದುಂಡು ಆ ದೇವಸ್ಥಾನದ ಆಡಳಿತ ಮಂಡಳಿಲೆಗೆ ಪೂರ ಎನ್ನ ಧನ್ಯವಾದ ಅರ್ಪಣೆ ಮಲ್ತೊಂದುಲ್ಲೆ ಮುಲ್ಪದ ಒಂಜಿ ವಿಶಿಷ್ಟವಾಯಿನಂಚಿನ ಕಾರ್ಯಕ್ರಮ ಪಂಡ ಅವು ತೆನೆ ಹಬ್ಬ ಮೂಲು ಪೇಂಟದಕ್ಲಿಗೆ ತೆನೆ ತಿಕ್ಕುಜಿ ಕುರಲ್ ತಿಕ್ಕುಜಿ ಕಟ್ಟಿಯರೆ ಪನ್ಪಿನಂಚಿನ ವಿಚಾರೋಡು ಮೂಲು ತೆನೆ ಹಬ್ಬದ ಕಾನ್ಸೆಪ್ಟನ್ನು ನಮ್ಮ ಆಲೋಚನೆ ಮಲ್ತ ನಮ್ಮನೆ ಆಯ್ನಂಚಿನ ಸದಸ್ಯರು ಕಷ್ಟ ಬತ್ತದು ಅಕಲಕಲಿನ ಜಾಗೇಡು ಬುಲೆ ಪಾದು ಅಕಲಕಲಿನ ಜಾಗೇಡಿ ತಿನಂಚಿನ ಒಂದಿಟ್ಟು ಕರ್ಂಬ ಅವಡ ಈಗ ಬೋಡಿ ತಿನಂಚಿನ ಪರಿಕರಲೇನ ಅವಡ ಇನ್ನು ಪೂರ ತಯಾರು ಮಲ್ತೊಂದು ದೇವರ ಬರ್ಪಿನ ದಿನ ಮೂಲ ಫುಲ್ ತಯಾರಾದ ತಿಕ್ಕೊಂಡು ಅವು ಮಾತ್ರ ನಮ್ಮ ಐಕಂದೇ ಒಂಜಿ ತೆನೆ ಹಬ್ಬದ ಒಂಜಿ ಕಮಿಟಿ ಉಂಡು ಆ ಕಮಿಟಿ ರಾತ್ರಿ ಇಡೀ ಕುಲೊಂದು ಐನು ಕಟ್ಟದು ಐನು ಬೇತೆ ಮಲ್ತದು ಮನದಾನಿಗೆ ಐನ ಕೊರಿಯರೆ ಎಂಚಿನ ಉಂಡು ಆ ವ್ಯವಸ್ಥೆನ ಪೂರ ಮಲ್ಪೇರು ಅಕಲೆಗೆಲ್ಲ ಈ ತೆನೆ ಹಬ್ಬದ ಒಂಜಿ ಕಾರ್ಯಕ್ರಮಗ ಕೆಯ್ಯ ದಿಪ್ಪಾಡು ಐಕ್ ಬೋಡಿತಿನಂಚಿನ ಪರಿಕರಲು ಬೂರು ದಡ್ಡಲ್ದ ನಾರಾದಿಪ್ಪು ಕುಕ್ಕುದ ತಪ್ಪು ಅಂಚಿನೇನು ಪೂರ ಕನತ್ತದು ಒದಗಾವನಂಚಿನ ನಮ್ಮ ಸದಸ್ಯರಿಗೆ ಮನಸ್ದ ಉಲಾಯ್ದ ಒಂಜಿ ಧನ್ಯವಾದ. ಧಾರ್ಮಿಕ ಸಾಂಸ್ಕೃತಿಕ ಬೊಕ ಸಾಮಾಜಿಕವಾಯಿನಂಚಿನ ಕಾರ್ಯಕ್ರಮಲು ನಮ್ಮ ವೇದಿಕೆಡು ಮೂಜಿ ದಿನೊಟ್ಲ ನಡತೊಂದುಂಡು. ಈ ಧಾರ್ಮಿಕ ಸಾಮಾಜಿಕ ಅಂಚನೆ ಸಾಂಸ್ಕೃತಿಕ ಕಾರ್ಯಕ್ರಮಲಿಗೆ ವಿವಿಧ ರೀತಿಡ್ ಸಹಕಾರ ಮಲ್ದಿನಕುಲು ಮೂಲ್ ಬತ್ತದ ನಮಕ್ ಗೆಸ್ಟ್ ನಕಲಾದಿಪ್ಪು ನಮ್ಮ ಸನ್ಮಾನನ ಈ ವೇದಿಕೆದ ಸನ್ಮಾನನ ಬಾರಿ ಒಂಜಿ ಗೌರವಡು ಸ್ವೀಕಾರ ಮಲ್ತಿನಂಚಿನ ಸನ್ಮಾನಿತರಾದಿಪ್ಪು ಅಕಲಿಗೆಲ್ಲ ಪೂರ ನಮ್ಮ ಹೃದಯದ ಒಂಜಿ ಆಳಡ್ದು ಒಂಜಿ ಥ್ಯಾಂಕ್ಸ್ ಪಣೊಂದುಲ್ಲ. ನಮಕ್ ಈ ಸತಿ ಕಲ್ಚರಲ್ ಈವೆಂಟ್ಸ್ಗೆ ನಮಕ್ ನಮ್ಮನೆ ಅಡ್ವೈಸರ್ ಆಯ್ನಂಚಿನ ಆಳ್ವಾಸ್ ಎಜುಕೇಷನ್ ಫೌಂಡೇಶನ್ದ ಡಾಕ್ಟರ್ ಮೋಹನ್ ಆಳ್ವ ಅರೇನ ಒಂಜಿ ತಂಡನಾರು ಕಡಪರ್ದು ಕೊಡ್ತೇರು ಈ ವೇದಿಕೆಯೆಲ್ಲ ಆರು ಸಜ್ಜು ಮಲ್ತು ಕೊಡ್ತೇರು ಅವು ಆರು ಏಪಲ ನಮಕ್ ದಾಲ ದೆತ್ತೋನು ಜೇರೈಕ್ ಆರ್ನ ಒಂಜಿ ಭಕ್ತಿದ ಒಂಜಿ ಸೇವೆ ಅಂಚಾದ ಮೋಹನ್ ಅಣ್ಣಗ ಆಳ್ವಾಸ್ ಫೌಂಡೇಶನ್ಗ್ಲ ನಮ್ಮ ಮನಪೂರ್ವಕವಾಯಿನಂಚಿನ ಧನ್ಯವಾದ. ಈ ಸತಿ ನಮಕ್ ರಡ್ಡನೇ ದಿನಟ್ಟು SDM ಉಜಿರೆದಕ್ಕಲು ಭಾರಿ ಶೋಕದ ಒಂಜಿ ಕಲಾವೈಭವ ಪನ್ಪಿನಂಚಿನ ಕಾರ್ಯಕ್ರಮ ಕೊಡ್ತೇರೆ. ಬಾರಿ ಒಂಜಿ ಡಿಫ್ರೆಂಟ್ ಪನ ಒಂಜಿ ಫ್ಯೂಷನ್ ಆ ಫ್ಯೂಷನ್ದಂಚಿನ ಒಂಜಿ ಎಂಚಿನ ಕಲ್ಚರಲ್ ಈವೆಂಟ್ ಅಕುಲು ಕೋಡೆ ನಡಪಾದು ಕೊಡ್ತೇರು. ಮಸ್ತ್ ಜನಕ್ಕೆ ಅವು ಮೆಚ್ಚುಗೆ ಆತಂಡು ಅಕ್ಲಿಗೆಲ್ಲ ನಮ್ಮ ಧನ್ಯವಾದಗಳು. ಇರುವ ಭಜನೆ ಟೀಮ್ ಒಂಜಿ ಗಳಿಗೆಲ್ಲ ನಮ್ಮ ಸ್ಟೇಜಿನ ಖಾಲಿ ದೀತಿಜ ಸಂತೋಷ್ ಅಣ್ಣನ ನೇತೃತ್ವದ ಇರುವ ಭಜನೆ ಟೀಮ್ ಕಂಟಿನ್ಯೂಸ್ ನಿರಂತರ ಒಂಜಿ ಲಕ್ಕನಾಗ ಒಂಜಿ ಮೂಲ ಭಜನೆ ಪನ್ನೊಂದಿತ್ತೇನೆ ಅವಳ ಭಾರಿ ಸುಶ್ರಾವ್ಯವಾದ ಹೆಂಗೆ ಈತು ಪೂರ ಪದಕಲು ಉಂಡತ ಮಾರಾಯ ಬಂದು ಆತು ಖುಷಿ ಹೊಂದಿತ್ತೇನೆ ಅಂಚ ಪೂರ ಭಜನಾ ತಂಡಲು ಏರ್ ಪೂರ ನಿಕುಲು ಮೂಲ ವೇದಿಕೆಡು ನಿಕುಲು ಪರ್ಫಾರ್ಮ್ ಮಲ್ದಾರ ನಿಕ್ಲೆಗ್ಲ ಎಂಕಲ್ನ ಧನ್ಯವಾದಗಳು. ಅನ್ನ ಸಂತರ್ಪಣೆ ಪಂಡಿಪೇಟಿಗೆ ನಮಕೊಂಜಿ ಭಾರಿ ಖುಷಿ ಮಸ್ತ್ ಕೋಡಿಡ್ ತೂಪೆ ಗಣೇಶೋತ್ಸವ ಆಪುಂಡು ಅನ್ನ ಸಂತರ್ಪಣೆದ ಒಂಜಿ ವ್ಯವಸ್ಥೆ ಬಂಡ್ಸ್ ಹಾಸ್ಟೆಲ್ ಗಣಪತಿಡ್ ಮಾತ್ರ ಪನ್ಪಿನಂಚಿನ ಪನ್ನಗ ಮಸ್ತ್ ಹೆಮ್ಮೆ ಆಪುಂಡು ನಮಕ್. ಅಂಚ ಈ ಅನ್ನ ಸಂತರ್ಪಣೆದ ವ್ಯವಸ್ಥೆಡ್ ಮುರಾಣಿಡ್ದಿಂಚಿ ಪಂಡ ಆಜಿನೇ ತಾರೀಕು ದೇವೇರು ಬೈದಿನಿಡ್ದಿಂಚಿ ಇನಿ ಮುಟ್ಟ ನಮ್ಮೊಟ್ಟಿಗೂ ಮೂಲ ಜೊತೆ ಸೇರೊಂದುಲ್ಲೇರು ನಮ್ಮ MLA ವೇದವ್ಯಾಸ್ ಕಾಮತೇರು ವೇದನ್ನ ಬಲೆ ವೇದಿಕೆಗೆ ಅಂಚನೆ ಈ ಮಹಾ ಅನ್ನ ಸಂತರ್ಪಣೆ ಪನ್ಪಿನಂಚಿನ ಇನಿತ್ತ ದಿನಟ್ಟು ನಮ್ಮ ಮಲ್ತ ಒಂಜಿ 2 ವರ್ಷದ ದುಂಬು ಜನಕುಲು ಮೂಲು ಭಕ್ತರು ಬತ್ತದ ಗಣಪತಿನ ಪ್ರಸಾದ ಪಂಡದು ಎನ್ನದು ನಮ್ಮ ಮೂಲು ಅನ್ನ ಸಂತರ್ಪಣೆ ಗಿಡ ಭಾಗವಹಿಸಿನ ತೂನಗ ನಮ್ಮ ಡೋನರ್ಸ್ದ ರಿಕ್ವೆಸ್ಟ್ ಮಲ್ತ ಎಂಕ್ಲೆಗೆ ಒಂಚೂರು ಅನ್ನ ಸಂತರ್ಪಣೆಗೆ ಎಂಕ್ಲೆಗೆ ಒಂಚೂರು ಬಲ ಕೊರಲೆ ಎಂಕ್ಲೆಗೆ ಪಂಡದು ಆ ಅನ್ನ ಸಂತರ್ಪಣೆದ ಒಂಜಿ ಪುದರ್ ಪಂಡಿನೇ ನಮಕ್ ಎಡ್ಡೆ ಡೋನರ್ಸ್
ನುಪ್ಪುಗತ ಪಂಪಿನಂಚಿನ ವಿಚಾರಡ್ ನಮಕಿನಿ ಮಸ್ತ್ ಹೆಲ್ಪ್ ಮಲ್ದೇರು ಹೊರೆ ಕಾಣಿಕೆದ ಒಟ್ಟಿಗೆ ಈ ಒಂಜಿ ದುಡ್ಡುಲ ಇಂಕ್ಲೆಗೆ ಮಸ್ತ್ ಹೆಲ್ಪ್ ಆತಂಡು ಪೂರ ಅನ್ನ ಸಂತರ್ಪಣೆಗೆ ನಮಕ್ ಡೊನೇಷನ್ ಕೊಡ್ತಿನಕ್ಲೆಗ್ಲ ಈ ಮಹಾ ಅನ್ನ ಸಂತರ್ಪಣೆದ ಒಂಜಿ ನೆವನಡೆಯಾನ ಒಂಜಿ ಸ್ಪೆಷಲ್ ಥ್ಯಾಂಕ್ಸ್ ಪನೊಂದುಲ್ಲೆ. ಮಹಾಗಣಯಾಗ 1000 ಎಣ್ಮ ಕಾಯ್ದ ಗಣಯಾಗ ನಿರಂತರವಾದ 15 ವರ್ಷದಿಂಚಿ ನಡತೊಂದುಂಡು. ಪ್ರಾಯಶಃ ಓ ದೇವಸ್ಥಾನಡ್ಲೆ ಒಂದು ನಡಪಂದು ಆ ನಮ್ನೆದ ಒಂಜಿ ವ್ಯವಸ್ಥೆ ಈ ಭೂಮಿದ ಯೋಗವು ಐಟ್ ಪಾಲ್ದೆ ತೊಂದ್ರೆ ಈ ಸಂದರ್ಭ ನಮ್ಮ ಈ ಟೈಮ್ ಜೀವ ಉಲ್ಲತೆ ನಮ್ಮನ್ನೆಲ್ಲ ಒಂಜಿ ಮಲ್ಲ ಯೋಗ ಈ ಮಹಾಯಾಗನ ಬಾರಿ ನಿಷ್ಠೆಡ್ ಬಾರಿ ಒಂಜಿ ಭಕ್ತಿ ಬರ್ಪಿನಂಚಿನ ವ್ಯವಸ್ಥೆಡ್ ಐನ್ ಮಲ್ತೊಂದು ಪೋಪಿನಕುಲು ಶ್ರೀ ಬಾಲಂ ಭಟ್ರ ಮನೆತನತ ನಾರಾಯಣ್ ಭಟ್ರನ ಮನೆತನತಕುಲು ಬಾರಿ ಪೊರ್ಲುಡು ನಡಪವನ್ ಪೋಪೇರು ಮುಲ್ಪದ ಎಂಚಿನ ಎನರ್ಜಿ ಅವಡು ಶಕ್ತಿ ಅವಡು ಅಲ್ಪಡ್ದು ಬರ್ಪುಂಡು ಪನ್ಪಿನಂಚಿನೇನು ಪನೊಂದು ಬಾಲಂ ಭಟ್ರ ಮನೆತನತ ಪುರೋಹಿತರ್ನಕ್ಲಿಗೆ ಪೂರ ಎಂಕಲ್ನ ಹೃದಯಾಂತರಾಳದ ಧನ್ಯವಾದಗಳು. ನಮ್ಮನ್ನು ಬತ್ತದ ಮುಲ್ಪ ವೇದಿಕೆಡೆ ಸೇರೊಂದೇರು ಶ್ರೀ ವೇದವ್ಯಾಸ್ ಕಾಮತ್ ನಮ್ಮ ಶಾಸಕರು ದಯಮಲ್ತದ ಅರೆಗೊಂಜಿ ಶಾಲ್ ಬೊಕ್ಕ ಒಂಜಿ ಬುಳ್ಯದ ಮರ್ಯಾದೆ ಮಲ್ಪೊಡು ಪಂಡದ ರಿಕ್ವೆಸ್ಟ್ ಮಲ್ತೊಂದುಲ್ಲೆ. ನಮ್ಮ ವರ್ಷ ನಡಪವಡು ದೇವರೇನ ಮಲ್ತದಾತನ ನನ್ನ ಈಗ ಉಂತಾರೇಜ್ಜಿ ಅಪ್ಪಗ ನಮ್ಮ ಸಮಾಜದ ಕ್ಲೇಡ ಕೇನ್ನಾಗ ಒಂಜಿ ಚೂರು ಅಲ್ಕಿಜ್ಜಂದೆ ಆರ್ಥಿಕವಾಯಿನಂಚಿನ ಒಂಜಿ ಸಂಪನ್ಮೂಲನ ಕ್ರೋಢೀಕರಣ ಮಲ್ಪರೆ ಅಕುಲು ನಮಕ್ ಮನಸ್ಸು ಜಿಂಜಿದು ಕೊರೊಂದುಲ್ಲೇರು ಆ ಪೂರ ಎಡ್ಡೆ ಮನಸ್ಸುಲೆಗ್ ಯಾನ ಈ ವೇದಿಕೆ ಹಿಡ್ದು ಧನ್ಯವಾದ ಪನೊಂದುಲ್ಲೆ. ನಮ್ಮ ಒಂಜಿ ಆಯ್ನಾಜಿ ವರ್ಷದಿಂಚಿ ರಂಗಪೂಜೆನ ಸಾರ್ವಜನಿಕವಾದ ಮಲ್ತ ಐತ ಸೇವಾರ್ತಿಲು ಸಾಧಾರಣ ಒಂಜಿ 150 ಮುಟ್ಟ ಸೇವಾರ್ತಿಲು ಐಕ್ ರಂಗಪೂಜೆಗೆ ನಮಕ್ ದುಂಬರ್ಪೇರು ಅವಲ ನಮಕೊಂಜಿ ಬಾರಿ ಮಲ್ಲ ಬಲ ಕೊಡ್ತೀನಂಚಿನ ಒಂಜಿ ಪೂಜೆ ಏತಾವ್ ಜನ ಅಕಲ್ನ ಮನಸ್ಸದ ಇಷ್ಟಾರ್ಥಲ್ಲಿ ಈಡೇರ್ದಿನ ಪಂಡದ ಪರಕೆದ ರೂಪಡು ಕೊರಿಯರೆ ಶುರು ಮಲ್ತದೇರು ಐತ ಒಟ್ಟುಗು ಈತ ಮಲ್ಲ ಯಾಗ ಮಲ್ಪುನಾಗ ಸರ್ವೇ ಸಾಮಾನ್ಯರಿಗೆಲ್ಲ ಒಂಜಿ ರೀಚ್ ಆವಡು ಪನ್ಪಿನಂಚಿನ ವಿಚಾರಡು ಮಹಾಗಣಯಾಗದಲ್ಲ ಒಂಜಿ ಚೀಟಿ ಮಲ್ಪಾದ ಸಾಧಾರಣ ಒಂಜಿ 850 ಮುಟ್ಟ ಮಹಾಗಣಯಾಗದ ಒಂಜಿ ರಸೀದಿನ ಜನಕುಲ್ ಪಡೆಯೊಂದು ಐಟ್ ಪಾಲ್ದೆತ್ತೊನ್ವೇರು ಆ ಪೂರ ಸೇವಾ ಕರ್ತುನಕ್ಲೆಗ್ಲ ಎಂಕಲ್ನ ಹೃದಯಾಂತರಾಳದ ಧನ್ಯವಾದಗಳು. ಮೂಲು ಮೂಜಿ ದಿನಟ್ 4 ದಿನಟ್ ಮೂಲು ಕಾರ್ಯಕ್ರಮ ಆನಗ ಗಳಿಗೆ ತೂನಗಲ ನಿರ್ಮಲ ಆವೊಂದಿಪ್ಪೊಡು ನಮಕ್ ನಮ್ಮ ಇನಿ ಅಕಲಿನ ಲೇಬರ್ಗೆ ನಮ್ಮಲ್ಲಿ ಎತ್ತದಿಪ್ಪ ಅಣ್ಣ ಮನಪೂರ್ವಕವಾದ ನಿದ್ರೆ ಕಜೇರ್ದು ಕಾರ್ಯಕ್ರಮಗಾನಗ ನಮ್ಮ ವೇದಿಕೆ ಆದಿಪ್ಪಡು ಅಥವಾ ನಮ್ಮ ಸಭಾಂಗಣ ಆದಿಪ್ಪಡು ನಿರ್ಮಲ ಇಪ್ಪೋಡು ಸುತ್ತಮುತ್ತಡಿ ತಾಪಿನಂಚಿನ ಕೆಲಸಲು ಪೂರ ಸುಸೂತ್ರವಾದ ಆವಡು ಪಂಡಂಡ ನಮ್ಮ ಕಾರ್ಯಕರ್ತ ಬಂಧುಲು ನಮ್ಮ ಲೇಬರ್ಗಂದಲು ಎತ್ತದಿಪ್ಪ ನಮ್ಮ ಕಾರ್ಮಿಕರು ಅಕಲಿಗೆಲ್ಲ ಒಂಜಿ ಮಲ್ಲ ಧನ್ಯವಾದ ದಯಪಂಡಕುಲು ಅವು ಮುಲ್ಪದ ಈ ಜಾಗೆದ ದೇವೇರನ ಮಿತ್ತದ ಅಭಿಮಾನಡಕುಲು ಮಲ್ಪುನು ಅಣ್ಣ ನಿಖಲು ಓಲಿತ್ತರನಲ್ಲ ನಿಕ್ಲೆಗ್ ಥ್ಯಾಂಕ್ಸ್. ಬೊಕ್ಕ ಪೊಲೀಸ್ ದಕುಲು ಏಪಲ ನಮ್ಮ ಒಟ್ಟುಗುಲ್ಲೇರು ಆರಕ್ಷಕರು ಅವು ಸೆಕ್ಯೂರಿಟಿದ ಇಶ್ಯೂಸ್ ಇತ್ತನಲ್ಲ ನಮ್ಮ ಕಕುಲ್ ತೂವೊಂದುಲ್ಲೇರು ಕೋಡೆಲ್ಲ ತೂವೊಂದಿತ್ತೆ ಪೂರ ನಮ್ಮ ಉಗ್ರಾಣರ್ದಿಂಚಿ ಪತ್ತಿನ ಪೂರ ಇನ್ವೆಸ್ಟಿಗೇಷನ್ಸ್ ಮಲ್ತದ ಪೂರಲ ಅಕಲು ಆಯ್ತ ತಪಾಸಣೆ ಮಲ್ತದ ಪೂರ ಸೇಫ್ ಉಂಡತ್ತ ಪನ್ಪಿನಂಚಿನ ಇನ್ನು ತೂದು ಪೋತೇರು ಅಕಲಿಗೆಲ್ಲ ನಮ್ಮ ಧನ್ಯವಾದಗಳು. ನಮ್ಮ ಸೆಕ್ಯೂರಿಟಿ ಇಶ್ಯೂಸ್ ಏನು ಪಂಡ ದೇವೇರನ ಮಿತ್ ಈತ ನಮ್ಮ ಪೂರ ವ್ಯವಸ್ಥೆಲು ಬೊಳ್ಳಿ ಬಂಗಾರ ಭಕ್ತರು ಕೊರ್ತಿನಂಚಿನ ಪರಕೆಲ್ಲ ಪೂರ ನಮ್ಮ ಪಾಡ್ದುಲ್ಲ ಹೊರ ಪಾಡಿಬೇಕಾಯ್ನ ದೆಪ್ಪು ಲೆಕ್ಕ ಇಜ್ಜಿ ನಮ್ಮ ಕಾರ್ಯಕರ್ತರನ್ನ ಒಟ್ಟಿಗೆ ಸೆಕ್ಯೂರಿಟಿದಕ್ಕಲ್ಲ ಮಸ್ತ್ ಅಕಲೆ ನಮಗೆ ಹೆಲ್ಪ್ ಮಲ್ತೊಂದೇರು ಅನ್ನ ನಿಕಲು ಓಲಿತ್ತನಲ್ಲ ನಿಕ್ಲೆಗೆ ಧನ್ಯವಾದಗಳು. ನಮ್ಮ ದೇವೇರು ಬಾರಿ ಪೊರ್ಲ ಕಂಟು ಐನ ದಿನ ಅಲಂಕಾರ ಮಲ್ಪುನಾರು ನಮ್ಮ ರಘುರಾಮಣ್ಣೆ ಅರಿಗ್ಲ ನಮ್ಮ ಮನಸ್ಪೂರ್ವಕವಾಯಿನಂಚಿನ ಧನ್ಯವಾದಗಳು. ನನ್ನೆಲ್ಲ ಪನೊಂದು ಪೋಡ್ನ ಮಸ್ತೇ ಜನಕ್ಕೆ ಏನು ಥ್ಯಾಂಕ್ಸ್ ಪನೊಂದು ಪೋಡಾಪಣು ನಮಕೊಂದು ಮೀಡಿಯಾ ನಮ್ಮಕ್ಕಲೇ ನಮ್ಮ ಒಟ್ಟುಗಿತ್ತಿನಕುಲೇ ನಮ್ಮನ್ನು ಪ್ರೋತ್ಸಾಹ ಮಲ್ತಿದ್ದೇರೆ ನಮಕ್ಕವು
ದೃಶ್ಯ ಮಾಧ್ಯಮ ಆದಿಪ್ಪು ನಮಕ್ ಪತ್ರಿಕಾ ಮಾಧ್ಯಮದಕ್ಕೂ ಆದಿಪ್ಪು ನಮಕ್ ನಿರಂತರವಾದ ಇರುವ ವರ್ಷಡು ಎಡ್ಡೆ ಒಂಜಿ ಪ್ರೋತ್ಸಾಹ ಕೊರ್ದು ಈ ಒಂಜಿ ಮಹಾಗಣಪತಿನ ಒಂಜಿ ಕಾರ್ಯಕ್ರಮ ಬಾರಿ ಪೊರ್ಲಾಪಿನ ಇಟ್ಟು ನಮಕ್ ಸಹಕಾರ ಮಲ್ದೇರು ಅಂಚಾದ ಪತ್ರಿಕಾ ಮಾಧ್ಯಮದಕ್ಲೆಗ್ಲ ಮೀಡಿಯಾದಕ್ಲೆಗ್ಲ ಟೆಲಿವಿಷನ್ ಮಾಧ್ಯಮದಕ್ಲೆಗ್ಲ ಪೂರ ಎಂಕೆಲ್ನ ಸಂಸ್ಥೆದ ಪರವಾದ ನಿಕ್ಲೆಗ್ ಧನ್ಯವಾದಲು. ಪ್ರತ್ಯಕ್ಷ ಪರೋಕ್ಷವಾದ ಮಸ್ತ್ ಈ ಕೆಲಸಲೆಡ್ ಪೂರ ಕೈಕೂಡಾದಿನಂಚಿನ ಪ್ರತಿ ಒಂಜಿ ಜನಕ್ಲ ಮೂಲು ನಮ್ಮ ಬಂಟರ ಯಾನೆ ನಾಡವರ ಮಾತೃ ಸಂಘ ಶ್ರೀ ಸಿದ್ಧಿವಿನಾಯಕ ಪ್ರತಿಷ್ಠಾನ ಅಂಚನೆ ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವ ಸಮಿತಿದ ಪರವಾದ ಹೃದಯ ಜಿಂಜಿನಂಚಿನ ಧನ್ಯವಾದಲೆನ್ನು ಪನೊಂದುಲ್ಲೆ. ಬೊಕ್ಕ ಇನಿತ್ತ ಕಾರ್ಯಕ್ರಮಡು ನಮ್ಮ ಕೊಟ್ಟು ಸೇರೊಂದಿನಕುಲು ಪ್ರವೀಣ್ ಶೆಟ್ರ್, ಮಿಥುನ್ ರೈಕುಲು, ಪ್ರವೀಣ್ ಆಳ್ವೇರು, ಮಿಥುನ್ ರೈಕುಲು, ಪ್ರಭಾಕರಣ್ಣೆ, ಅಂಚನೆ ವೇದವ್ಯಾಸನ್ನೆ, ನಾಗರಾಜನ್ನೆ, ಸುಧೀರನ್ನೆ ಮೇಕಲಿಗೆ ಪೂರ ನಮ್ಮ ಈ ವೇದಿಕೆ ಹಿಡ್ದು ಧನ್ಯವಾದಲೇನು ಪನೊಂದುಲ್ಲ. ಅಂಚನೆ ನಮ್ಮ ಕುಲೆ ಒರಿನಕ್ಲೆ ನಾನು ಪನೋಡೊಂದಿಜ್ಜಿ ನಾಗರಾಜನ್ನೆ ನಮ್ಮ ಆರ್ಗನೈಸಿಂಗ್ ಟೀಮ್ ಉಡುಲ್ಲೇರು ಬೊಕ್ಕ ಹೇಮಣ್ಣೆ, KM ಶೆಟ್ರ್ ನಮ್ಮ ಬಂಟರ ಯಾನೆ ನಾಡವರ ಮಾತೃ ಸಂಘದ ಸೆಕ್ರೆಟರಿ ಅಂಚನೆ ಹೇಮನಾಥ್ ಅಣ್ಣೆ ನಮ್ಮ ವೈಸ್ ಪ್ರೆಸಿಡೆಂಟ್ ಅಂಚನೆ ಅಂಚಿಡ್ದು ಕುಲ್ದೇರು ರಾಮಮೋಹನ್ ಅಣ್ಣೆ ಅಕುಲು ಪೂರ ಬಂಟರ ಯಾನೆ ನಾಡವರ ಮಾತೃ ಸಂಘದ ಪದಾಧಿಕಾರಿಲು ಅಕುಲು ನೆಕ್ ಮಸ್ತ್ ಬೆರಿ ಸಹಾಯ ಕೊಡ್ತೇರು ನಿಕ್ಲೆಗ್ಲ ಪೂರ ಥ್ಯಾಂಕ್ಸ್. ಅಂಚನೆ ನಮ್ಮ ಟ್ರಸ್ಟೀಸ್ ಕುಲ್ದೇರು ಅಕ್ಲಿಗೆ ಥ್ಯಾಂಕ್ಸ್ ಅಂತ ಪನ್ಪಿನಿ ತಾಂಡಲ ಅಣ್ಣ ಒಟ್ಟುಗು ಕೆಲಸ ಮಲ್ತದ ಒಂದೊಂಜಿ ಅನುಭವ ಮತ್ಸ್ಯ ವಿಷಯಲೇಡು ನಮ್ಮ ನಿಕ್ಲೇಡ ಕಲ್ತದ ಹಿರಿಯ ಕುಲುಲ್ಲೇರು ಮೂಲು ಮಂಜುನಾಥ್ ಅಣ್ಣ ಆದಿಪ್ಪು, ರವಿ ಅಣ್ಣ ಆದಿಪ್ಪು, ಪ್ರಸಾದ್ ಅಣ್ಣೆ ಅಂಚನೆ ಅಧ್ಯಕ್ಷರಾದಿಪ್ಪು ಮಸ್ತ್ ಕಲ್ಪರೆ ಎಂಕ್ಲಿಗೆ ಒಂಜಿ ವ್ಯವಸ್ಥೆ ಆತಂಡು ಅಂಚ ನಿಕುಲು ಇಂಚನ ಗೈಡ್ ಮಲ್ತದಿನ ಇಟ್ಟು ನನ್ನೆಲ್ಲ ದುಂಬು ಪೋಯರೆ ಒಂಜಿ ಅವಕಾಶ ಆತಂಡು ಇನ್ನಿತ ಕಾರ್ಯಕ್ರಮ ನೀತು ಪೊರ್ಲು ಮಲ್ತದ ಕುರ್ನೇಕ್ ನಿಕ್ಲೆಗೆ ಪೂರ ಧನ್ಯವಾದಲು. ಅಂಚನೆ ಇನಿ ಬತ್ತದ ಸೇರ್ದಿನಂಚಿನ ಶೋಭಾಯಾತ್ರೆಗೆ ಸೇರ್ದಿನಂಚಿನ ಪೂರಾ ಭಜನಾ ತಂಡಲು ಬಂಟೇರಿನ ಸಂಘದ ಭಜನಾ ತಂಡಲ ಆದಿಪ್ಪು ನಮಕ್ಕೆ ಏಪಲಾಸ್ ಕೈಕೂಡು ನಂಚಿನ ಬೇತೆ ಬೇತೆ ವಲಯಡ್ದು ಬರ್ಪಿನಂಚಿನ ಭಜನಾ ತಂಡಲ ಆದಿಪ್ಪು ನಿಖಿಲೇನ ಒಂಜಿ ಹುಮ್ಮಸ್ ನಿಷ್ಠೆ ನೆನ್ ಪೂರ ತೂನಾಗ ಮಸ್ತ್ ಖುಷಿ ಹಾಪುಂಡು ದಾಯಪಂಡು ಈ ತ್ಯಾಜಿ ಗಂಟೆ ಅಜರಕ್ಕೆ ನಮ್ಮ ಪಿದಾಡ್ನ 11 ಗಂಟೆ ಮುಟ್ಟ ಹಾಪುಂಡು ಈ ಜೋಕುಲ್ ಬಾಲೆಲೆಲ್ಲ ಪೂರ ನಿಕುಲ್ ಎತ್ತೊಂದು ಬರ್ಪಾರು ಮಸ್ತ್ ಸಂತೋಷ ಒಂದು ಪೂರ ದಾಯಪಂಡ ಅವಳು ದಾಯಿ ಬರ್ಪೇರು ಪನ್ಪಿನಂಚಿನ ಕ್ವೆಶನ್ ಬತ್ತಂಡ ದಾಯಿಗನ್ ಗೊತ್ತಿಜ್ಜಿ ಅರೆನ್ ತೂದು ಬರ್ಪಿನ್ ಪೂರ ಅಂಚಾದ ಪೂರ ಬೈದಿನಂಚಿನ ಭಜನಾ ತಂಡಲಿಗ್ಲ ಈಗಿಲ್ಲ ಮೂಜಿ ಸಂಸ್ಥೆದ ಒಂಜಿ ಪರವಾದ ಬಂಟರ ಯಾನೆ ನಾಡವರ ಮಾತೃ ಸಂಘ ಶ್ರೀ ಸಿದ್ಧಿವಿನಾಯಕ ಪ್ರತಿಷ್ಠಾನ ಅಂಚನೆ ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವ ಸಮಿತಿದ ಪರವಾದ ಸಾಷ್ಟಾಂಗ ನಮಸ್ಕಾರ ಮಲ್ತೊಂದು ಎನ್ನ ಧನ್ಯವಾದ ಅರ್ಪಣೆ ಮುಗಿಪೆ. ನಮಸ್ಕಾರ. ಕಾರ್ಯಕ್ರಮ ಒತ್ತಡ ನಡುಟ್ಲ ನಮ್ಮ ಮಿತ್ತು ಪ್ರೀತಿ ದೀದಿ ಕಾರ್ಯಕ್ರಮಕ್ಕೂ ಬರ್ತದೆ ಬಿನ್ನೆರಾದುಲ್ಲೇರು ಇತ್ತೆ ಆದರಣೀಯ ವೇದವ್ಯಾಸ ಕಾಮ್ಯತ ರೆಡ್ಡಿಯಾರ್ನ ಶುಭ ನುಡಿನ ನಮ್ಮ ಬಂಧುನೊಟ್ಟಿಗೆ ಪಟ್ಟು ನೋಡ್ಕೊಂಡು ವಿನಂತಿ ಮಲ್ತೊಂದಲ್ಲೇ. ಇವತ್ತು ಈ ಒಂದು ವಿಶೇಷವಾದಂಥ ಕಾರ್ಯಕ್ರಮ ಭಾಳ ಯಶಸ್ವಿಯಾಗಿ ಶೋಭಾಯಾತ್ರೆ ಮುಖಾಂತರ ವಿಸರ್ಜನೆ ಆಗಲಿಕ್ಕಿದೆ. ಭಾಳ ಸಂತೋಷ ಏನು ಅಂತ ಹೇಳಿದರೆ ಭಾರಿ ಖುಷಿದಾದ ಅಂದ ಪಣಕೆಂಡ ಇಡೀ ತುಳುನಾಡು ಓಲಾಂಡಲ ಒಂಜಿ ಕಡೆಟ್ ಒಂಜಿ ಟ್ಯಾಬ್ಲೋ ಇಜ್ಜಂದೆ ಭಜನಾ ತಂಡಡೆ ವಿಸರ್ಜನೆ ಪೋಪುನಂಚಿನ ಒಂಜಿ ವ್ಯವಸ್ಥಿತವಾದ ಆ ಶೋಭಾಯಾತ್ರೆ ಮಲ್ಪುನಂದಾಂಡ ಈ ಬಂಟರ ಸಂಘದ ಈ ಗಣಪತಿ ಡಂದಿ ಅನ್ನು ಪಂಡ್ರ ಇಕ್ಕಿಸವನ್ನು ನೃತ್ಯ ಭಜನೆ ಬೇತೆ ಬೇತೆ ಭಜನದ ಮುಖಾಂತರನೇ ಈ ಶೋಭಾಯಾತ್ರೆ ಭಾರಿ ಯಶಸ್ವಿಯಾದ ಒಂದು ಐಕದ ಭಾರಿ ಸುರುಕಾದ ಇದೊಂದಿನ ನಿರ್ಣಯ ಎಡ್ಡ ರೀತಿಯ ಯಶಸ್ವಿಯಾದ ಒಂದುಂಡು ಮಸ್ತ್ ಭಜನಾ ತಂಡದಕ್ಕೂ ಎಲ್ಲೇ ಜೋಕ್ಲದ ಬತ್ತಿನ ಮಲ್ಲ ಹಿರಿಯರು ಮುಟ್ಟ ಈ ತಂಡದ ಭಾಗವಹಿಸೊಂದು ಇನಿ ಬೇತೆ ಬೇತೆ ಕಡೆಟ್ ಸಾರ್ವಜನಿಕ ಗಣೇಶೋತ್ಸವ ಭಾರಿ ಯಶಸ್ವಿಯಾದ ಒಂದು ಇಂಚೊತ್ತು 4 ವರ್ಷದ ಇಂಚು ತೂನಾಗ 4 ಗಣಪತಿ ಗುಡ್ಡದ ಪರಿಸ್ಥಿತಿಯೇ ಜಾಸ್ತಿ ಆತನು ವಾತಾವರಣ ಕಾಲಡ ಸರಿ ಸುಮಾರು 72 ಗಣಪತಿ ಕುಡ್ಲಡ ನಗರಡಿತ್ತಿನ ಇನ್ನು 83 ಗಣಪತಿ ಆತನು ಒಟ್ಟು ಜಿಲ್ಲಾಡು ಕೈತಲ್ 500 ಗಣಪತಿ ಸಾರ್ವಜನಿಕವಾದ ಪೂಜನೆ ಮಲ್ಪನಂಚಿನ ಅವಕಾಶ ಸಾರ್ವಜನಿಕ ಆದ ನಮ್ಮ ಪೂರ ಒಟ್ಟಾದ ಗಣಪತಿನ ಪೂಜನೆ ಮಲ್ಪಡು ಐತ ಮುಖಾಂತರ ಪೂರರೆಗಳ ಎಡ್ಡೆ ಆವಡು ಪನ್ಪನಂಚಿನ ಭಾವನೆ ಇನಿ ಭಾರಿ ಯಶಸ್ವಿಯಾದ ಒಂದುಂಡು. ಇನಿ ರಾಮಕೃಷ್ಣ ಕಾಲೇಜ್ ಶಾಲೆದ ಪ್ರಾಂಗಣ
18 ವರ್ಷದ నుంచి ಬಾರಿ ಯಶಸ್ವಿಯಾದ ಅಜಿತ್ ಅಣ್ಣನ ನೇತೃತ್ವದ ಪೂರ ಪದಾಧಿಕಾರ ನೇತೃತ್ವದ ಬಾರಿ ಎಡ್ಡ ರೀತಿ ಒಂದೊಂದು ಒಟ್ಟು ಅಂಕಪೂರ ಭಾಗ್ಯದಾದ ಅಂದ ಕೇಂಡ ಒಂಜಿ ಕಾಲಡ ಇಲ್ಲಡ ಇತ್ತಿನಂಚಿನ ಗಣಪತಿದ ಆ ಪೂಜೆ ಸಾರ್ವಜನಿಕವಾದ ಈ ರೀತಿ ಆನಾಗ ಪ್ರತಿ ಒಂಜಿ ಭಗವದ್ಭಕ್ತರಿಗೆ ಹಿಂದೂ ಸಮಾಜದಕ್ಲೆಗೆ ಈ ರೀತಿಯ ಕಾರ್ಯಕ್ರಮದ ಭಾಗಿಯಾಗಿರೋ ಒಂದು ಅವಕಾಶ ಉಂಟು. ಈ ಕಾರ್ಯಕ್ರಮ ಹಾಕ್ಲಿಕ್ಕೆ ಒಂದು ವಿಶೇಷವಾದ ಶಕ್ತಿ ಕೊರಪನಂಚಿನ ಕಾರ್ಯಕ್ರಮ ಉಂಟು. ನಂಗೆ ಪೂರ ಒಟ್ಟು ತಿಕ್ಕುನಂಚಿನ ಒಟ್ಟು ಸೇರಿನಂಚಿನ ಒಂದು ಅವಕಾಶ ಉಂಟು. ಇಂಚಿನ ಒಂದು ಅವಕಾಶ ಇನಿ ಆತನು ಭಾರಿ ಎಡ್ಡ ರೀತಿಯ ಇನಿ ಆಯೋಜನೆ ಆತನು ಯಾರು ಒವೇ ಒಂಜಿ ಸಂದರ್ಭಡು ಶಿಸ್ತುಬದ್ಧವಾದ ಆಯೋಜನೆ ಆದ ಯಶಸ್ವಿಯಾದ ಆಪುನಂಚಿನ ಕಾರ್ಯಕ್ರಮ ಒಂದು ಕೇಂಡ ಇನಿ ಈ ಬಂಟರ ಸಂಘದ ಗಣಪತಿ ಉತ್ಸವ ಅಂದ ನಾನು ಪಂದ್ರ ಇಚ್ಛಿಸೋದಿಲ್ಲ ಐಕಾದ ನಿಕ್ಲಿಗೆ ವಿಶೇಷವಾದ ಭಾರಿ ವ್ಯವಸ್ಥಿತವಾದ ಆಯೋಜನೆ ಆಲೋಚನೆ ಮಲ್ತದೆ ಅಕ್ಕ ಭಾರಿ ಎಡ್ಡ ರೀತಿಯ ಪಂಡೇರು ಏರೇರಿನ ಸಹಕಾರ ಎಂಚೆಂಚ ವ್ಯವಸ್ಥಿತವಾದ ನಮ್ಮ ಜೋಡಣೆ ಮಲ್ತಾ ಅಂದ ಪಣದಾರ ಪಂಡೇರು ಭಾರಿ ಪ್ರಯತ್ನ ಭಾರಿ ಪರಿಶ್ರಮ ಉಂಟು. ಏರೆಗಳ ಮನಸ್ಸಿಗೆ ಬೇಜಾರ ಒಂದೇ ಆ ಪರಿಶ್ರಮನ ಯಶಸ್ವಿಯಾದ ಅನುಷ್ಠಾನ ಮಲ್ಪನಂಚಿನ ಜವಾಬ್ದಾರಿ ಉಂಟು. ಒಂದು ಪೂರ ಎಡ್ಡ ರೀತಿಯ ಆವೊಂದುಂಡು ಒಟ್ಟಾರೆ ಈತೆ ಪನ್ಪನಂಚಿನ ಕೇಂಡ ವೇದಿಕೆ ಇಡ್ತಿನ ಹಿರಿಯರು ಬಕ ದುಮ್ಮಿತ್ತಿನಂಚಿನ ಪೂರ ಗೌರವಾನ್ವಿತ ಭಗವದ್ಭಕ್ತರಿಗೆ ಕೈ ಜೋಡಿಸ ತಗ್ಗಾದ ನಿಗಲೆ ಒಂದನೇ ಶುಭಾಶಯ ಪಡೆದು ಈ ಕಾರ್ಯಕ್ರಮ ಯಶಸ್ವಿ ಆವಡು. ಒಟ್ಟಾರೆ ರವಿಯಣ್ಣೆ ಒಂಜಿ ಪಾತ್ರೆ ಪಂಡರು ನಾಗರಾಜಣ್ಣ ಒಂಜೇ ಪಾತ್ರೆ ಪಂಡಲ ಈ ಜನಪ್ರತಿನಿಧಿಗಳು ಒಂಜಿ ಪಾತ್ರೆ ಉಂತಾರೆ ಗೊತ್ತೇ ಜನಪ್ರತಿನಿಧಿಗಳಿಗೆ ಪಾತ್ರೆ ಒಂದು 5 ಮಿನಿಟ್ 10 ಮಿನಿಟ್ ಪಾತ್ರೆ ಹಾಪುಂಡು ಆಂಡ ಗಣಪತಿ ಪೋಯರೆ ಉಂಡು ಅಂಚಾದಿ ನಾನು 6 ಪಂಡಿನ ಪಾತ್ರೆ ಕೇನುವೆ ಈರು ಪಂಡಿನ ಪಾತ್ರೆಲ್ಲ ಕೇನುವೆ. ಒಟ್ಟಾರೆ ಕಾರ್ಯಕ್ರಮಕ್ಕೆ ಶುಭಾಶಯ ಅಭಿನಂದನೆ. ನನ್ನ ದುಂಬರ ದಿನಟ್ಟು ಹಿಂದೂ ಸಮಾಜದ ಪ್ರತಿ ಒಂಜಿ ಜನಕ್ಕೂ ಒಟ್ಟಾದ ಒಂಜಾದ ಈ ಗಣಪತಿನ ಯಶಸ್ವಿಯಾದ ಅನುಷ್ಠಾನ ಮಲ್ಪನಂಚಿನ ಜಿಮ್ಮೆದಾರಿ ನಮ್ಮ ಮಿತ್ತುಂಡು. ಬರ್ಪುನಂಚಿನ ಓವೇ ಒಂಜಿ ತೊಂದರೆ ಇತ್ತಿನ ಐಕ್ ವಿಶೇಷವಾದ ಎಂಕುಲು ಕೈ ಜೋಡಿಸವನಂಚಿನ ಜಿಮ್ಮೆದಾರಿ ಉಂಡು ಅಂದ ಪಣೊಂದು ಎನ್ನ ಪೂರ್ಣ ರೀತಿಯ ಸಹಕಾರ ನಿಖಲ ಒಟ್ಟಿಗುಲ್ಲೆ ನನ್ನ ದುಂಬುಗಳ ಉಲ್ಲೆ ಕಾರ್ಯಕ್ರಮ ಎಡ್ಡಾವಡು ಪೂರಗಳ ವಂದನೆ ಮಲ್ತೊಂದು ಗಣಪತಿ ಬಪ್ಪ ಮೋರಯ್ಯ ಅಂದ ಪಣೊಂದು ಎನ್ನ ರಡ್ಪಾತೆ ನುಂತಾವೆ. ಧನ್ಯವಾದ. ಸುಲ್ಮೇಲು ಗೌರವನೀತ ಶಾಸಕರಿಗೆ ಸಂದರ್ಭಡು ಒಂಜಿ ಅದೃಷ್ಟ ಕೂಪಂದ ಯೋಜನೆ ಮಲ್ದೇರು ಮೂಜಿ ಬಹುಮಾನ ಉಂಡು ಐತ ಒಂಜಿ ಅದೃಷ್ಟ ಚೀಟಿದ ವೇದಿಕೆ ಇಡ್ತಿನಂಚಿನ ಅತಿಥಿಲು ಏರ್ ಅದೃಷ್ಟವಂತೇರು ಪಂಡ್ರೆ ಇತ್ತೆ ಘೋಷಣೆ ಮಲ್ಪೇರು ಗ್ರೂಪದ CMD ಪ್ರಭಾಕರಣ್ಣೆ ಸುರುತ ಅದೃಷ್ಟವಂತೇರ ಚೀಟಿನ ತೆತ್ತೊಂದುಲ್ಲೇರು. ಸುರುತ ಅದೃಷ್ಟವಂತೇರು ದೇವಲ್ ಕೆ ಪಂಪೇಲ್ 9036107160 ರಡ್ಡನೆ ಅದೃಷ್ಟವಂತೇರು. ಪ್ರಜ್ವಲ್ ಶೆಟ್ಟಿ VT ರೋಡ್ 9428809320 ಪ್ರಜ್ವಲ್ ಶೆಟ್ಟಿ VT ರೋಡ್ ಕಾರ್ ಸ್ಟ್ರೀಟ್. ಮಿಥುನ್ ರೈಕುಲ್ ದೇದಿನಂಚಿನ ಅದೃಷ್ಟವಂತರು ಇರ್ತೂಕ ರಮೀಜ್ ಮಂಗಳೂರು ರಮೀಜ್ 9108044454 ಲೇರೆ ಭಾಸ್ಕರ್ ಶೆಟ್ಟಿ ಮ್ಯಾಂಗ್ಳೂರ್ 9686650615